ಜೆರ್ರಿ ಬ್ರದರ್, ಹಾಯ್ ಬ್ರದರ್. ಹೇಗಿದ್ದೀರಿ ಜೆರ್ರಿ ಬ್ರದರ್? ತುಂಬಾ ದಿವಸ ಆಯ್ತು ನೀವು ಲೈವ್ಗೆ ಬರದೆ. ಬ್ಯುಸಿ ಇದ್ರಾ? ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಊಟ ಆಯ್ತು ಬ್ರದರ್, ನಮ್ದಾಯ್ತು. ನಿಮ್ದು ಊಟ ಆಯ್ತಾ? ನೀನ್ ನೋಡ್ಲಿಕ್ಕಿಲ್ಲ, ಎಲ್ಲಿ ಹೋಗಿದ್ದೀರಿ? ಆಫ್ಟರ್ ಲಾಂಗ್ ಟೈಮ್. ಹೌದು, ಲಾಂಗ್ ಟೈಮ್ ಆಯ್ತು ನೀವು ಬರದೆ. ಮತ್ತೆ ಹೇಗಿದ್ದ? ಸ್ವಲ್ಪ ಬಿಸಿ ಬ್ರದರ್. ಹೌದಾ, ಬಿಸಿ ಇದ್ರಾ? ಓಕೆ ಓಕೆ. ಇವತ್ತು ಬಂದಿದ್ರಲ್ಲ, ತುಂಬಾ ಥ್ಯಾಂಕ್ಸ್ ನಿಮಗೆ. ಇವತ್ತು ಬಂದ್ರಿ ಲೈವ್ಗೆ, ನಮ್ಮನ್ನು ಮರಿಲಿಲ್ಲಲ್ಲ. ತುಂಬಾ ಥ್ಯಾಂಕ್ ಯು ನಿಮ್ಗೆ. ಮತ್ತೆ ನಿಮ್ಮೂರಲ್ಲಿ ಹೇಗೆ ಉಂಟು? ಸೆಕೆ ಉಂಟಾ? ಚಳಿ ಉಂಟಾ? ಫೈನ್. ಹೌ ಅಬೌಟ್ ಯು? ಹ್ಮ್. ಓಕೆ ಓಕೆ. ಮತ್ತೆ ವಿಶೇಷ ನಿಮ್ಮೂರಲ್ಲಿ? ಲೈಕ್ ಕೊಟ್ರ ಬ್ರದರ್? ಜೆರ್ರಿ ಬ್ರದರ್ ಲೈಕ್ ಕೊಟ್ರ? ಮರ್ತೇನಿಲ್ಲ ಬ್ರದರ್. ಓಕೆ ಓಕೆ, ಥ್ಯಾಂಕ್ ಯು. ಫಾಸ್ಟ್ ಲೈಕ್ ನಂದೇ. ಹೌದು ಬ್ರದರ್, ನಿಮ್ದೆ. ಥ್ಯಾಂಕ್ ಯು ಲೈಕ್ ಕೊಟ್ಟದಕ್ಕೆ. ನಿಮ್ಮೂರಲ್ಲಿ ಹೇಗೆ ಸೆಕೆ ಉಂಟಾ ಚಳಿ ಉಂಟಾ ಇವಾಗ? ನಮ್ಮೂರಲ್ಲಿ ತುಂಬಾ ಸೆಕೆ. ವಿಡಿಯೋ ಮಾಡಲ್ಲ ಅಂದ್ರು ಅಕ್ಕೋರು. ವಿಡಿಯೋ ಉಂಟಲ್ಲ ಈಗ, ವಿಡಿಯೋ ಅಪ್ಲೋಡ್ ಮಾಡ್ತಾ ಇದ್ದೇವೆ ಡೈಲಿ. ಸೆಕೆ ಸ್ಟಾರ್ಟ್ ಆಗಿದೆ. ಹೌದು, ಇಲ್ಲಿ ತುಂಬಾ ಸೆಕೆ ಮಾರ್ರೆ. ಬಿಸಿಲು ಜೋರುಂಟು ಇಲ್ಲಿ. ತುಂಬಾ ಬಿಸಿಲು. ಹೌದು. 16 ಜನ, $8. ಮಳೆ ಬಂದಿದ ಬ್ರದರ್ ನಿಮ್ಮೂರಲ್ಲಿ? ಹದಿಮೂರು. ಒರ್ಲ್ಯಾಂಡೋ ಪ್ಲೆಕ್ಸ್. ಹಾಯ್ ಹಾಯ್ ಹಾಯ್. ಇಂಕೇನ ಪುದಾರೆ ಹೋದಾರ ವರ್ಪಿಜಿ. ಮಳೆ ಇಲ್ಲ ಬ್ರದರ್. ಹೌದಾ, ಮೋಡಲ್ಲ ಈಗ, ಮೋಡ ಮಾರೆ ಜಾಸ್ತಿ ಆಗಿ. ಹಾಯ್ ಹಾಯ್. ಏನು ಸ್ಪೆಷಲ್ ಬ್ರದರ್ ನಿಮ್ಗೆ? ಫ್ಲೆಕ್ಸಿಬಲ್. ರಾಜೇಶ್ ಬ್ರದರ್ ನಮಸ್ತೆ. ನಮಸ್ತೆ ಬ್ರದರ್, ರಾಜೇಶ್ ಪಡುಕೆರೆ. ನಮಸ್ತೆ ರಾಜೇಶ್ ಬ್ರದರ್. ಎಂಚೊಲ್ಲಾರು? ರಾಜೇಶ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ. ರಾಜೇಶ್ ಬ್ರದರ್ ಒನಸಾಂಡೇರ್ನ. ಯಾಕೆ ವ್ಲಾಗಲ್ಲಿ ನಾವು ಬರಲ್ಲ ಅಣ್ಣ? ನಾವು ಬರಲ್ಲ, ನೀವು ಬರಲ್ವಾ? ಇರುವಾರ ಪೂಜಾರ ಬಗೆನ ಓರ್ಲ್ಯಾಂಡೋ ಫ್ಲೆಕ್ಸಿ ಬಲ್ಲಾರ್ನ ಪುದರೆ ಹೋದರೆ ಬರ್ಪುಜಿ. ನಿಮ್ಮ ಹೆಸರೇನು ಮಾರೆ? ನಮಗೆ ಓದಲಿಕ್ಕೆ ಬರುವುದಿಲ್ಲ. ಸೌಖ್ಯ ಆಂಡೆ ವನಸಾಂಡ್ ರಾಜೇಶ್ ಬ್ರದರ್ ಎಂಕಲ ವನಸಾಂಡೆ ಈರ್ನ ವನಸಾಂಡೆ ಇರೆಗ್ ದಾದ ಸ್ಪೆಷಲ್. ರಾಜೇಶ್ ಬ್ರದರ್ ಲೈಕ್ ಕೊರ್ಜಾರೆ, ಲೈಕ್ ಕೊರ್ಲೇವೆ.
ಆಲೂಗಡ್ಡೆ ಫ್ರೈ ಆ್ಯಂಡ್ ಎಗ್ ಆಮ್ಲೆಟ್. ಹೌದಾ ಓ ಜೆರ್ರಿ ಸೂಪರ್. ಬ್ರದರ್? ಆಲೂಗಡ್ಡೆ ಫ್ರೈ ಮತ್ತು ಎಗ್ ಆಮ್ಲೆಟಾ? ನಿಮ್ಮದು ಏನು ಸ್ಪೆಷಲ್? ನಮ್ಮದು ಎಗ್. ಎಗ್ ಮತ್ತು ಬಟಾಟೆ. ಎಗ್ ಎಗ್ ಬಟಾಟೆ ನಮಗೂ ಕೂಡ ಅದೇ. ಸೇಮ್. ಆಲೂಗಡ್ಡೆ ಆ್ಯಂಡ್ ಎಗ್. ನಮಗೆ ಆಮ್ಲೆಟ್ ಅಲ್ಲ, ಫ್ರೈ ಅಲ್ಲ, ಆಲೂಗಡ್ಡೆ ಮತ್ತು ಎಗ್. ಏರ್ ಪುರ ಲೈಕ್ ಕೊಡ್ತೀನಿ, ಲೈಕ್ ಕೊಡ್ಲೆ ಗೈಸ್. ರಾಜೇಶ್ ಬ್ರದರ್ ಒನಸ್ಸುಡುಲ್ಲ ರೀ. ರಾಜೇಶ್ ಅನ್ನ ಲೈಕ್ ಕೊರ್ಲೆ. ಓ ಪಡುಕೆರೆ ಅನ್ನ. ಈರು ದಾಣಿ വീഡിയോ ಬರ್ಪುಜರ್ ನಿಪ್ಪು ಕಿನ್ನಿ ಆದಿಪ್ಪು ದೂರ ಪೋಯಿರು ರಾಜೇಶ್ ಅನ್ನಿ ಕೊರ್ತೆ ಆ್ಯಡ್ ಆತಿಜ್ಜಿ ಕೊಡ್ತಾರೆ. ಓಕೆ ಓಕೆ ಮೂಲ್ ಬೈದಿಜ್ಜಿ ಬರೋ ತೂಕ ಇರು ಕೊರಂಡ ಬರೋಡೆ ಅತ್ತೆ ಬರಂದೆ ಕುಲ್ಲ ಅಂದು ಅವಲ್ತು ಪಡುಕೆರೆ ಎಳ್ದಿಡೆ ಬರೋಡತ್ತೆ ಸುಮಾರು ದೂರ ಉಂಡತ್ತೆ ಇಂಚ ಬರು ಇತ್ತೆ ಮಸೂಟ್ ಬರ್ಪುನ ಮಸೂಟ್ ಬರ್ಪುನಿ ನಾನು ಮಸೂಟ್ ಬರಲ್ಲ ಪೆಟ್ರೋಲ್ ಇಜ್ಜದ ರಾಜೇಶ್ ಅನ್ನ ಇರಗಿದಾದೆ ಸ್ಪೆಷಲ್ ಇರೆಗ್ ಮೀನ್ ಇಪ್ಪಡತೆ ಎಂಚ ಬಂಡಾರ ಮುಗಾಲ್ ಉಂಡತ್ ಅಂಚ ಲೇಟೋಡು ಅಂದ ಮುಗಾಲ್ ಉಂಡತೆ ಮಸ್ತ್ ಮುಗಾಲ್ ಉಂಡು ಅಂಚ ಲೈಕ್ ಬರ್ನಾಗ ಲೇಟ್ ಆಪುಂಡ ಅಂದತೆ ದಾದ ಮಲ್ಪುನು ಬರು ತೂಕ ಕೊರ್ತಾರತೇರು ಒಡೆಲ ಪಾಂದ್ ಮೀನ್ ಇಜ್ಜಿಯೇ ತರಕಾರಿ ಓ ಯಾ ಮೀನ್ ಅಂದೆನ್ನೆನಿ ಮೀನ್ ಇಜ್ಜೆ ಇನ್ನು ಶುಕ್ರವಾರ ಅತ್ತೆ ಅಂಚ ತರಕಾರಿ ಅತೆ ಹೆಚ್ಚಿನಕ್ಲೆ ಶುಕ್ರವಾರ ತರಕಾರಿ ಆಮೇಲೆ ತರಕಾರಿ ಮತ್ತೆ ಶುಕ್ರವಾರ ತಿಂಪುಜರ ಮೀನು ತರಕಾರಿ 10 ಜನ ಉಳ್ಳೆ ರೈಡ್ 10 ಜನ ಐಡಲ್ಲಿದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಬನ್ನಿ ಗೈಸ್ ನಮ್ಮ ಲೈವ್ಗೆ ಸಪೋರ್ಟ್ ಮಲ್ಪ್ಲೆ ಬಲೆ 5 ಬಲೆ ಜನ 5 ಸಪೋರ್ಟ್ ಜನ ಮಲ್ಪ್ಲೆ ಜೆರ್ರಿ ಬ್ರದರ್ ಇದ್ದೀರಾ ಬಲೆ ಕಮೆಂಟ್ ಪಾಡ್ಲೆ ಪಾತೆರ್ಗ ಪಾಪದಕ್ಲೆ ಸಪೋರ್ಟ್ ಮಲ್ಪ್ಲೆ ಲೈವ್ಗೋ ಬಲೆ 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 ರಾಜೇಶ್ ಅನ್ನ ಉಳ್ಳಾರೆ ಬರ್ಸ ಬರುವ ಯದಾದನ ಬರುವೆ ಬರ್ಸ ಇರ್ನಲ್ಲ ಕಂಚಂಡು ಬರ್ಸ ಬರುವ ಬರಂದ ಓಡ ಸೆಕೆ ಕಂಡ ಬಟ್ಟೆ ಉಂಟು ಎಡ್ಮ ಜನ ಐಡ್ಡು ಎಡ್ಮೋಡು ಬಲೆ ಎಡ್ಮೋಡು ಗೈಸ್ ಏರುಲ್ಲೇರು ಮಾತಾಡಿ ಪಾತೆರ್ ನಗಲು ಅಪುರ ನಮ್ಮಡ ಪಾತೆರ ನಂಗೆ ಕೆವಿ ಗೋರ್ಪಿನಾಗ್ಲಿ ಅಕ್ಲೆ ನಮ್ಮಡ ಪಾತೆರ ಎಷ್ಟಿಜ್ಜಿ ಬರ್ಪೆರು ಪೋಪೆರು ತೂಪೆರು ಕೆಬಿ ಗೋರ್ಪೆರು ಪೋಪೆರು ನಾಲ್ಕು ಮಂದಿ ಇದ್ದೀರಾ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಲೈಕ್ ಕೊಡ್ದೆ ಒಂದು ಲೈಕ್ ಕೊಡಿ ಕಮೆಂಟ್ ಹಾಕಿ ಸಪೋರ್ಟ್ ಮಲ್ಪ್ಲೆ ಲೈವ್ಗು ಬನ್ನಿ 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 ದೊಡ್ಡ ಜನ ಉಳ್ಳೇರು ಒಳ್ಳೆ ರೈಡ್ 4 ಜನ ಪಾತೆರ್ಲೆ ಏರು ಉಳ್ಳಾರು ಏರ್ಲ ಕಮೆಂಟ್ ಪಾಡು ಜೇರತ್ತ ಅಕ್ಷಯ್ ಕುಮಾರ್ ಲೈಕ್ ಡನ್ ಅಕ್ಷಯ್ ಬ್ರದರ್ ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನತೆ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬರ್ತೀನಕ್
ಥ್ಯಾಂಕ್ ಯು ಲೈಕ್ ಕೊರ್ನೆ ಎಂಚಲ್ಲರ್ ಬ್ರದರ್ ಒನ್ನ ಸಂಡೇ ದಾದಾ ಸ್ಪೆಷಲ್ ಬ್ರದರ್ ಅಕ್ಷಯ್ ಬ್ರದರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಅವೇರೆಗೆ ಲೈಕ್ ಮೂಲು ಬರೋಂದಿಜ್ಜಿ ದಾದನ ಒಂಜೆ ಲೈಕ್ ಇಪ್ಪುನಿ ಅಂದಿ ಆವಡಾತೆ ಬದನೆ ಕಜಿಪ್ಪು ಅಂದೆ ಬದನೆ ಕಜಿಪ್ಪೈರೆಗ್ ಓಕೆ ಓಕೆ ಒನಸ ಆವಡಾತೆ ಓಕೆ ಬದನೆ ಕಜಿಪೆ ಇತ್ತೆರಡ್ಡು ಲೈಕ್ ಬತ್ತುಂಡಾತೆ ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊರ್ತೆ ಇತ್ತೆ ಕೊರ್ನಿಯರು ಇರ್ನ ಲೈಕ್ ಬತ್ತುಂಡು ಇವಡು ಹೈಯೆಸ್ಟ್ ಬ್ರಹ್ಮ ಕಲಶ ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್ ಅಂದಿ ಬ್ರಹ್ಮ ಕಲಶ ಉಂಡತೆ ಮಸ್ತ್ ಹೈಯೆಸ್ಟ್ ಉಂಡು ಈ ಸಾರಿ ರಡ್ಡೆ ಲೈಕ್ ಇಪ್ಪಿನ ಸತೀಶ್ ಅಣ್ಣ ಹೆಂಚ ಉಲ್ಲಾರಿ ಹೆಂಚ ಉಲ್ಲಾರು ಒನಸಾಂಡೆ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ನಿಮ್ಮ ಊರು ಬ್ರದರ್ ನಮ್ಮ ಊರು ಅಜಿತ್ ಸಾಲಿಯನ್ ನಮ್ಮ ಊರು ಕಾರ್ಕಳ ಬ್ರದರ್ ಕಾರ್ಲಾ ನೀವು ಮೊನ್ನೆ ಬಂದಿದ್ರಲ್ಲ ಲೈವಿಗೆ ಲೈಕ್ ಇನ್ಕ್ರೀಸ್ ಆಯ್ತಾ ಇಲ್ವಾ ಗೊತ್ತಿಲ್ಲ ಈಗ 2 ಲೈಕ್ ಉಂಟು ಜೆರ್ರಿ ಬ್ರದರ್ ಎಂತ ಆಯ್ತಾ ಅಂತ ಲೈಕ್ ಕೊಟ್ಟಿದ್ದಾರಂತೆ ಎಲ್ಲರೂ ಈಗ 2 ಬಂದಿದೆ ಸೂಪರ್ ಒಳ್ಳೆ ಬಂದಿಲ್ಲ ಸತೀಶನ್ನೇ ಓಕೆ ಓಕೆ ಥ್ಯಾಂಕ್ ಯು ಒನ ಸಾಂಡ್ ಸ್ಪೆಷಲ್ ಟೊಮೆಟೊ ಸಾರು ಇರೇಗಿದಾದೆ ಸ್ಪೆಷಲ್ ಎಂಕ್ ಕೆತ್ತಿಲ ಬಟಾಟೆ ಸತೀಶನ್ನ ಕೆತ್ತಿಲ ಬಟಾಟೆ ನೀವು ಮಾತನಾಡುವ ಭಾಷೆ ಬ್ರದರ್ ನಾವು ಮಾತನಾಡುವ ಭಾಷೆ ತುಳು ಲೈಕ್ ಕೊಟ್ಟೆ ಬ್ರದರ್ ಓಕೆ ಓಕೆ ಲೈಕ್ ಕೊಟ್ರಾ ಓಕೆ ಓಕೆ ಥ್ಯಾಂಕ್ ಯು ಹೌದಾ ಉಜಿರೆದ್ದು ಮುಕ್ತ ಬ್ರಹ್ಮ ಕಲಶ ಬ್ರದರ್ ಉಜಿರೆದ ಗೊತ್ತುಜ್ಜಿದಾದ ಅಂತ ಅಕ್ಷಯ್ ಕುಮಾರ್ ಉಜಿರೆದ ಗೊತ್ತುಜ್ಜತೆ ಈ ರೆಕಾರ್ಡ್ ತುಳುಟು ಬಾತೇರು ಯಾರು ಮತ್ತೆ ಕನ್ನಡ ಬಾತೇರು ಅಂದುಲ್ಲೇರು ಇತ್ತೆ ನಿಗುಲು ಶುರು ಮಲ್ತಾರ ತಿತ್ತೆ ತಿನ್ನರೆಗ್ ತೆತ್ತಿ ತಿನ್ನರೆಗ್ ತಿನ್ನಲ್ಲ ಅವನೊಂದುಲ್ಲೇರು ಸತೀಶ್ ಅನ್ನೆ ಈರು ತೆತ್ತಿ ಕಮ್ಮಿ ಮಲ್ದಾರತ್ತೆ ಸತೀಶ್ ಅಣ್ಣ ಅಂಚೆ ಎಂಕುಲ್ ಶುರು ಮಲ್ದ ನಿತ್ತೆ ಅಂದ್ ಈರು ತಿನ್ಪುಜಾರತ್ತೆ ಅಂಚೆ ಎಂಕುಲ್ ತಿನ್ಪುನ್ ಎಣ್ಣೆ ಹೊಳೆ ಹತ್ತಿರ ಜಯರಾಮ್ ಭಟ್ ಹಾಲ್ ಇದೆ ಬ್ರದರ್ ಇದೆ ಬ್ರದರ್ ರಂಜಿತ್ ಬ್ರದರ್ ಈರು ತುಳುತ್ತಾರ ಅವೇ ಈರು ಎಂಕು ಮೋಸ ಮಲ್ತೊಂದುಲ್ಲಾರ ಈರು ಮುರಾಣಿ ಲೈವ್ ಬೈದಾರತ್ತೆ ಎಣ್ಣೆ ಹೊಳೆ ತಲ್ಪ ಜಯರಾಮ್ ಭಟ್ ಹಾಲ್ ಉಂಡು ಈರೆಂಗ್ ಸುಳ್ಳು ಓಕೆ ಪೂರ ಪಾತೆರ್ಪೆ ಬ್ರದರ್ ಪನಂದುಲ್ಲ ಅಕ್ಷಯ್ ಕುಮಾರ್ ಓಕೆ ಓಕೆ ಅಕ್ಷಯ್ ಕುಮಾರ್ ಈರು ತೆಲ್ತೊಂದುಲ್ಲ ಹೆಂಗ್ ಗೊತ್ತುಂಡು ಇರು ಮುರಾಣಿ ಲೈವ್ ಬೋದಾರ ಅವೇ ರಂಜಿತ್ ಬ್ರದರ್ ಈ ರೀತಿ ತೆಲ್ತೊಂದುಲ್ಲ ಹೆಂಗ್ ಗೊತ್ತುಂಡು ಇರು ಬೈದಾರ ಲೈವ್ ಅವೇ ನೆನಪು ಉಂಟಾ ಇಲ್ವಾ ನೋಡಿದ್ದು ಗೊತ್ತುಂಡು ಹೆಂಗ್ ನೆನಪುಂಡು ಇರು ಬೈದಾರ ಮುರಾಣಿ ಕೋಡೆ ಹತ್ತು ಮುರಾಣಿ ಬೈದಿ ನೀರು ಕೆಲ ಊರ್ದ ಬುದಾರ್ ಬಂತಾರೆ ಇರು ಓಲ್ ಪನ್ನಿ ಸಿರ್ಲಾಲ್ ಪಂಡರತ್ತೆ ಅಂಚಾನೆ ನೆನಪುಂಡ ಇಜ್ಜ ತುಯಿನಿ ಅತೆ ಓಕೆ ಓಕೆ ಬೊಕ್ಕ ದಾಲೆಜ್ಜಿ ಬ್ರದರ್ ಪನ್ಲೆ ಎಂಕುಲ್ ಕೇನೋಡು ಪನ್ಲೆ ವಿಶೇಷ ದಾಲೆತ್ತಿನ ಪನ್ಲೆ ಬೊಕ್ಕ ಸೆಕೆ ಜೋರುಂಡತೆ ಮೋಡ ಉಂಡು ಬರ್ಸ ಬರ್ಪುಜಿ ಅಂಚ ಸತೀಶ್ ಅಣ್ಣ ನೆನಪು ಶಕ್ತಿ ಎಡ್ಡೆ ಉಂಡು ಅತೆ ಅನ್ನಾಗ್ ಓ ಇಜ್ಜಿದೇವರೆ ಸತೀಶ್ ಅಣ್ಣ ನೆನಪು ಶಕ್ತಿ ಎಡ್ಡೆ ಇಜ್ಜಿ ಲೆಕ್ಕದಿ ಸತೀಶ್ ಹ್ಮ್ ಲೆಕ್ಕದಿ ಯಾರು
ನೆನಪು ಶಕ್ತಿ ತಲೆಡ್ಡೆಜ್ಜಿ ಅಂಡ ಹೊರರ ನೆನಪು ಹಾಪುಂಡು ಮಂಡ ಲೈವ್ಗೆ ಬತ್ತೆರಡ ಹೊರರ ಗೊತ್ತಾಪುಂಡತೆ ಏರ್ ಪೂರ ಬರೋದಿತ್ತು ಅಕ್ಲ ಪೂರ ಪುದರ್ ಗೊತ್ತುಂಡು ಏರ್ ಪೂರ ಫಸ್ಟ್ ಹೆಂಗ್ ಲೈಕ್ ಲೈಕ್ ಮಾತ್ರ ಅಡ್ಡೆ ಮಾರ ದಾನೆಂದು ಗೊತ್ತಾಪುಜಿ ಸಿರ್ಲಾಲ್ದ ಓರ್ವ ನಂಬಿಕಸ್ತ ಹಾಗೂ ಭರವಸೆಯ ದಾಂಡಿಗ ಪಂಡ ಅವು ಯಾನೆ ಬ್ರದರ್ ಪನೊಂದುಲ್ಲೇರು ಅಂದೇ ರಂಜಿತ್ ಬ್ರದರ್. ಓಕೆ ಓಕೆ. ಸಿರ್ಲಾಲ್ದ ಓರ್ವ ನಂಬಿಕಸ್ತ ಹಾಗೂ ಭರವಸೆಯ ದಾಂಡಿಗ ಪಂಡ ಅವು ಯಾನೆ ಬ್ರದರ್. ಓಕೆ ಓಕೆ ರಂಜಿತ್ ಬ್ರದರ್ ಒಲ್ಲ ಸಿರ್ಲಾಲ್ ಬತ್ತಂಡಕೇನ್ ಬ್ಯಾನ್ ಸಿರ್ಲಾಲ್ದ ಒರಿ ನಂಬಿಕಸ್ತೆ ಬೊಕ್ಕ ಭರವಸೆದ ದಾಂಡಿಗೆ ಏರ್ ಪಂಡದಕೇನ್ ಬೇ ಪಗ ಪನ್ಪೇರು ಗೊತ್ತಾಪುಂಡು ಈರೆಂದು. ನಿಮ್ಮದು ಕಾರ್ಕಳದಲ್ಲಿ ಅಲ್ಲಿ ಬಜಗೋಳಿಯ ಮಾಳ ನಕ್ರೆಯ ಬ್ರದರ್. ನಮ್ದು ತೆಲ್ಲಾರು ಬ್ರದರ್, ಅಕ್ಷಯ್ ಬ್ರದರ್. ನಮ್ದು ಕಾರ್ಕಳದಲ್ಲಿ ತೆಲ್ಲಾರು ತೆಲ್ಲಾರು. ಅಕ್ಷಯ್ ಬ್ರದರ್ ನಮ್ದು ತೆಲ್ಲಾರು. ನಿಮ್ಮ ಊರಿಯಲ್ಲಿ ಸತೀಶನ್ನೇ ಅಂಗಡಿ ಪೋದು ಸಾಮಾನ್ ಕೊನಲೆ ಪಂಡ ನೆನಪು ಪೋಪುಂಡು ಪೂರಾತೆ. ಓಹೋ ಅಂದಿ ಸತೀಶನ್ನ ಅವ ಅಂಗಡಿದ ಸಾಮಾನ್ ನೆನಪು ಪೋಪುಂಡಿ ಅವು ನೆನಪೇ ಇಪ್ಪುಜಿ. ಪೂರ ನೆನಪು ಪೋಪುಂಡು ಆ ಬಂಡ ಬೊಲ್ಪುಗ್ ಮನ್ಪುನತೆ ಬೈಯಾಡ್ ಬೇಲೆಡ್ದು ಬರ್ನಾಗ ನೆನಪು ಇಪ್ಪುಜಿ. ಜೆರ್ರಿ ಬ್ರದರ್ ತೆಲ್ತೊಂದುಲ್ಲೆ ಜೆರ್ರಿ ಬ್ರದರ್ ಎಂತ ನೆಗಡ್ತಿದ್ದೀರಿ ನೀವು? ಜೆರ್ರಿ ಬ್ರದರ್ ನೆಗಡ್ತಾ ಇದ್ರಿ. ಇರೆಗ್ ಲೈಕ್ ಜಾಸ್ತಿ ಬರೋಡು ಅಂಡ ನಮ್ಮ ಜಯರಾಮ್ ಭಟ್ ನಡೆ ಪೋಯಿ ಬ್ರದರ್. ಓ ಅಡೆಬೋಡೆ ಕೇನಾರ್ನೆ. ಓಕೆ ಓಕೆ ಪೋಯ್ ಎಲ್ಲೆ ಪೋಯೆ ರಂಜಿತ್ ಬ್ರದರ್. ಜಯರಾಮ್ ಭಟ್ರೆ ನಡೆ ಪೋಡತ್ತೆ ಕೇನಾರ ನಾರ್ ಪನ್ಪೇರ್ ದಾದ ಅಂದ್. ಭಾಗ್ಯ ಪ್ರಕಾಶ್ ಹಾಯ್ ಹಾಯ್ ಭಾಗ್ಯ ಪ್ರಕಾಶ್ ಲೈವ್ಗೆ ಸ್ವಾಗತ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನೋ ಸ್ಪೆಷಲ್? ಲೈಕ್ ಕೊಡದಿರ ಲೈಕ್ ಕೊಡಿ. ರಾಜೀವ್ ಯಾಕ ಬತ್ತೇರಿ? ಹಾಯ್ ವನಸಾಂಡೆ ಏಕೇನಂದುಲ್ಲೆ ರಾಜೀವ್ ಯಾಕ ವನಸಾಂಡ್ ರಾಜೀವ್ ಯಾಕ ಈರ್ನ ವನಸಾಂಡೆ ದಾದ ಸ್ಪೆಷಲ್. ಓಕೆ ಉಪ್ಪಿನಂಗಡಿ ಪನಂದುಲ್ಲೆ ಅಕ್ಷಯ್ ಕುಮಾರ್. ಅಕ್ಷಯ್ ಬ್ರದರ್ ಉಪ್ಪಿನಂಗಡಿಯ ನೀವು? ಓಕೆ ಓಕೆ ಥ್ಯಾಂಕ್ ಯು. ಗ್ಯಾಸ್ ಉಂಡೆ ಏಕೇನಂದುಲ್ಲೆ ರಾಜೀವ್ ಯಾಕ ಗ್ಯಾಸ್ ಇಜ್ಜತೆ ಇಂಚಿ ಗ್ಯಾಸ್ದ ಪೂರ ಸಮಸ್ಯೆ ಉಂಡಿತ್ತೆ. ಗ್ಯಾಸ್ ಇಜ್ಜಿ ಕನಕುಂಡು ಬನಂದುಲ್ಲೆ ಸತೀಶನ್ನೆ ಅಂದಂದು ಗ್ಯಾಸ್ ಇಜ್ಜಿ ಕನಕುಂಡು. ಸೌಮ್ಯ ಲೆಕ್ಚರ್ನ ಪರಿಚಯ ಉಂಡೆ ಬ್ರದರ್ ಕೇನಂದುಲ್ಲೆ ಅಕ್ಷಯ್ ಕುಮಾರ್. ಸೌಮ್ಯ ಲೆಕ್ಚರ್ ಓಲಿಪ್ಪುನು ಒಲ್ತಾರ ಅಕ್ಷಯ್ ಬ್ರದರ್ ಒಲ್ತಂದ್ ಪಂಡಾರಡ ಒಲ್ಲ ನೆನ್ಪಿತ್ತಂಡ ಪನೊಲ್ಲಿ. ಓ ಜೆರ್ರಿ ನಿರಾನ ಜೆರ್ರಿ ಬ್ರದರ್ ನೀವು ಭರವಸೆ ದಾಂಡಿಗಂತ ಹೇಳಿದ್ದಕ್ಕೆ ನೆಗಡಿದ್ದ. ಓಕೆ ಓಕೆ ಅದು ನಮ್ದು ರಂಜಿತ್ ಬ್ರದರ್ ಭರವಸೆಯ ದಾಂಡಿಗ. ಸ್ಪೆಷಲ್ ವೆಜ್ ಬನಂದುಲ್ಲೆ ರಾಜೀವ್ ಯಾಕ. ಓ ರಾಜೀವ್ ಯಾಕಾಗ ಸ್ಪೆಷಲ್ ವೆಜ್ಜಿಗೆ ಬ್ರದರ್ ಮತ್ತೆ ಬರುವೆ ಆಯ್ತಾ? ಓಕೆ ಓಕೆ ರಂಜಿತ್ ಬ್ರದರ್ ಮತ್ತೆ ಬನ್ನಿ ಬೊಕ್ಕ ಬಲೆ ರಂಜಿತ್ ಬ್ರದರ್ ಪುರ್ಸೋತಿತ್ತಂಡ ಬಲೆ ಅವೇ ಅಡ್ಡಬೂರಿಯ ರಾಜೀವ್ ಯಾಕ ಪನೊಂದುಲ್ಲೇರು. ರಾಜೀವ್ ಯಾಕ ಸತೀಶನ್ನೆ ಅಡ್ಡಬೂರಿಯರಿಗೆ ಅವೇ ಮಲ್ಲೆಜ್ಜಿ ಗ್ಯಾಸ್ ಇಜ್ಜಿಂಡ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಪನೊಂದುಲ್ಲೆ ರಾಜೀವ್ ಯಾಕ. ದಾಯ್ ರಾಜೀವ್ ಯಾಕ ಇರ್ ಮಸ್ತ್ ಖುಷಿ ಆವೊಂದುಂಡು ಪನೊಂದುಲ್ಲಾರ ಗ್ಯಾಸ್ ಇಜ್ಜಿಂಡ ದಾಯಿಗೆ ಅಡಿಗೆ ಇಷ್ಟ ನಂದು ದಿಕ್ಕೆಲ್ಲ ಅಡಿಗೆ ಮಾಡ್ತೀನಿ ಗಂಜಿ ಕಚ್ಚಿ ಲಾಯ್ಕತ್ತ. ಬಜೆಗೋಳಿಯ ಹುರ್ಕೆನ ಹುಕ್ರಟ್ಟೆನ ಬ್ರದರ್ ಅಕ್ಷಯ್ ಬ್ರದರ್? ಬಜೆಗೋಳಿಡ್ ಹುಕ್ರಟ್ಟೆ ಉಂಡು ಹುರ್ಕೆ ಗೊತ್ತು ಜಂಕ್ ಹುಕ್ರಟ್ಟೆ ಇಪ್ಪಡತೆ ಹುಕ್ರಟ್ಟೆ ಒಂಜಿ ಸೌಮ್ಯ ಅಂದ್ ಇಪ್ಪೊಡು ತೂಪೇನ್ ಉಂಟು ಸರೋಜ ಅಕ್ಕ ಹಾಯ್ ಪೂರ ಎಂಚ ಸರೋಜ ಅಕ್ಕ ನಾವು ಟೀಚರ್ ಅಲ್ಲ ಹಾಯ್ ಪೂರ ಅಕ್ಕ ಅನ್ನ ಪನೊಂದುಲ್ಲೇರು. ಹಾಯ್ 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 ಸರೋಜ ಅಕ್ಕ ಎಂಚಲ್ಲಾರು ಲೈವ್ಗೆ ಸ್ವಾಗತ. ವನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ರಾಜೀವ್ ಯಾಕ ದಾಯೆ ಪಂಡ ಮಾತೆರ್ಲ ದಿಕ್ಕೆಲ್ಡು ಅಟಿಲ್ ಮಲ್ಪೊಡು ಒಂದಿಯ ರಾಜೀವ್ ಯಾಕ ಗ್ಯಾಸ್ ಇಜ್ಜಿನ ಅತ್ತು ಊರ್ದಾಗ್ಲೆ ಗಂಡ ರಾಜೀವ್ ಯಾಕ ನಿಗ್ಲೇ ಪೂರ ಕಷ್ಟತೆ ಎಂಕ್ಲೆ ಗಂಡ ಕನಕ್ ಪೂರ ಉಂಡು ಎಂಕ್ಲ ಹಲ್ಲಿಡಿಪ್ಪುನತೆ ಸಿಟಿ ತಗ್ಲೆಗ್ ಪೂರ ಕಷ್ಟತೆ. ಲಕ್ಕೊನ್ಲೆ ಸತೀಶ್ ಪನಂದುಲ್ಲೇರು ಸತೀಶನ್ನ ಲಕ್ಲೇವೆ ರಾಜೀವ್ ಯಾಕ ಪಂಡೇರು. ದುಂಬುದ ಕಾಲ ಬರೋಡು ನನ್ನ ಎಡ್ಡೆ ಪನಂದುಲ್ಲೇರು ಸತೀಶನ್ ಎಂದಂದು ನನ್ನ ದುಂಬುದ ಕಾಲ ಬರ್ಪುಣ ಅಂದ್
ದುಂಪುರ ಏತ್ ಬಂಗ ಇತ್ತು ಅಡಿ ಲಕ್ಕಿಯ ಬೆರಿ ಬೇನೆ ಲಕ್ಕೊಂಡು ಪನಂದುಲ್ಲೇರು ಬೊಕ ದಾಯಿ ಸತೀಶನ್ ಅಡ್ಡ ಬೂರ್ ನೀರು ಬೆರಿ ಬೇನೆ ಲಕ್ಕುನಾರು ಓ ದಾಯ್ ಅಡ್ಡ ಬೂರಿ ಯಾರು ಬೊಕ ದಾದಾಪುರ ಪುದ ಮಾರ್ರೆ ಕಾರ್ಕಳಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ಅಂದಿ ಕಾರ್ಲಾಡು ಪೂರ ಪುದರ್ ಕಂಡವಟ್ಟೆ ಉಂಟು ಸತೀಶ್ ಅನ್ನ ಬೊಕ ದಾಯ ಅಡ್ಡ ಬೂರ್ ವಾರ ಸತೀಶ್ ಪನಂದುಲ್ಲೇರು ಅಂದಿ ಬೆರಿ ಬೇನೆ ಲಕ್ಕೊಂಡು ಬೊಕ ದಾಯ ಯಾರು ಅಡ್ಡ ಬೂರ್ ನತೆ ರಾಜೀವಿ ಅಕ್ಕ ಕಷ್ಟ ಇಜ್ಜಿ ಲೈಟ್ ದ ಗ್ಯಾಸ್ ಉಂಡು ಓ ಲೈಟ್ ದ ಗ್ಯಾಸ್ ಉಂಡೆ ಕಷ್ಟ ಇಜ್ಜತೆ ಅಂಚ ಅಂಚ ಇರ್ ಪನ್ನಿ ಬಾವ ಬಂದರು ಬಾವ ಗುಡ್ ಮಾರ್ನಿಂಗ್ ಬಾವ ಎಂಚಲ್ಲರ್ ಬಾವ ಬಾವ ಬಂದರು ಗುಡ್ ಮಾರ್ನಿಂಗ್ ತಂದರು ಮಲ್ಲಿ ಬಾವ ಹೇಗಿದ್ದೀರಿ ಎಂಚಲ್ಲರ್ ಬಾವ ಸರೋಜಕ್ಕ ಕಜಿಪ್ಪು ಸ್ಪೆಷಲ್ ದಾದ ಪಂಡ ಕುಕ್ಕುದ ಕಜಿಪ್ಪುಗೆ ಓ ಕಜಿಪ್ಪು ಸ್ಪೆಷಲ್ ದಾದ ಪಂಡ ಕುಕ್ಕುದ ಕಜಿಪ್ಪು ಅತೆ ಸರೋಜಕ್ಕ ಓಕೆ ಓಕೆ ಹಾಯ್ ಬಾವ ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವೆ ಗುಡ್ ಮಾರ್ನಿಂಗ್ ಅಡ್ಡಬೂರ್ನ ಎಂಕಲ್ನ ಒಂಜಿ ಧರ್ಮ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶನೆ ಪನಂದುಲ್ಲೇರು ಅಡ್ಡಬೂರ್ನ ಎಂಕಲ್ನ ಒಂಜಿ ಧರ್ಮಗೆ ಲೈಕ್ ಕೊರಿಯಾರೆ ಬಾವ ಓಕೆ ಬಾವ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಹಾಯ್ ಸರೋಜಾ ಮೇಡಮ್ ಸತೀಶನ್ನೆ ಪನಂದುಲ್ಲೇರು ಹಾಯ್ ಸರೋಜಾ ಮೇಡಮ್ ಪನಂದುಲ್ಲೇರು ಸತೀಶನ್ನೆ ಸರೋಜಾ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವೆ ಬಾವ ಬಿಸಿ ಇಲ್ಲರಿಗೆ ಫಸ್ಟ್ ಬಾವ ಇನಿ ಎಂಚೊಲ್ಲಾರಿ ಇರು ಕೋಡದ ಲೆಕ್ಕನ ಇಲ್ಲಾರ ಇನಿತ ಲೆಕ್ಕ ಒಲ್ಲಾರ ಎಂಚೊಲ್ಲಾರಿ ಓಲ್ ಉಲ್ಲರಿ ಹೇಗೆಲ್ಲಿ ಓಲ್ ಉಲ್ಲಾರ್ ಬಾವ ಕೋಡದ ಲೆಕ್ಕ ಉಲ್ಲಾರ ಇನಿತ ಲೆಕ್ಕ ಉಲ್ಲಾರ ಎಂಚೊಲ್ಲಾರ ಪನ್ಲೆ ಈಗ ಬಾವೆಜಿ ಫುಲ್ ಬಿಸಿ ಏಪಲ ಬಾವೆ ಫುಲ್ ಬಿಸಿ ಬಿಸಿ ಇತ್ತುಂಡಲ್ಲ ಒಂಜಿ ಬರ್ಪಿರತ್ತ ಲೈವ್ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕ ಇದೆ ಗುಡ್ ಮಾರ್ನಿಂಗ್ ಪಂಡೇರು ಬಾವೆ ಅವೇ ಅರೆ ಗುಡ್ ಮಾರ್ನಿಂಗ್ ಹಾಯ್ ಸತೀಶ್ ಪನಂದುಲ್ಲೇರು ಸರೋಜಕ್ಕ ಸರೋಜಕ್ಕನ ಊರುಡು ಗ್ಯಾಸ್ ಇಕ್ಕೊಂಡ ಕೇಳಲಿ ಸತೀಶ್ ಅಣ್ಣ ಇರೇಗ ಹಾಯ್ ಪಂಡೇರು ಸರೋಜಕ್ಕ ಅವೇ ಏರನ ಊರುಡು ಪೂರ ಗ್ಯಾಸ್ ತಿಕ್ಕೊಂಡು ಪಲ್ಲೆಗೈ ಏರ್ನೆಲ್ಲ ಪೂರ ಗ್ಯಾಸ್ ಖಾಲಿ ಆತುಂಡು ಯಾನ್ ಕೇಂದ್ರ ಯಾನ್ ಹೊಲ್ತು ಕೊರ್ಪುನು ಆಹಾ ಗ್ಯಾಸ್ ತಿಕ್ಕೊಂಡ ನಿಕ್ಲಿನ ಊರುಡು ಆಹಾ ಲಕ್ಕಿಜಿಂಡ ಬೆರಿ ಧರ್ಮಗು ಪೋಪುಂಡು ಅಂದಂದು ಬೆರಿ ಧರ್ಮ ಪೋಪುಂಡು ಬೇತೆ ಬೆರಿ ತಿರ್ದವಂಗ ಪೂಜಾರಿ ಗುಡ್ ನೈಟ್ ಪನಂದುಲ್ಲೇರು ಸರೋಜಕ್ಕ ಬಾಬಾ ಇರು ಒಲ್ಲಾರು ತುಲೆ ಸರೋಜಕ್ಕ ಪೂಜಾರಿ ಗುಡ್ ನೈಟ್ ಪಂಡೇರಿ ಇರು ಗುಡ್ ಮಾರ್ನಿಂಗ್ ಪಂಡರತ್ತೆ ಯಾರು ಗುಡ್ ನೈಟ್ ಪಂಡೇರು ಜೆಪ್ಲೆ ಬಾವ ಅವೇ ನನ್ನ ಐನ ಬೇಲೆ ಎತ್ತು ನಾನು ಮಲ್ಪೊರ್ಚಿ ಉಕ್ರೇಟಂಡ ಅಲ್ಲೇ ಸೌಮ್ಯ ಬಂಡ ಗೊತ್ತಾಂಡಿ ಕೇರಳ ಪೇಟೆಯಲ್ಲಿದ್ದವರು ಹೊಡ್ದದ್ದೇ ಅಲ್ವಾ ಬ್ರದರ್ ಹೌದು ಬ್ರದರ್ ಅಕ್ಷಯ್ ಬ್ರದರ್ ಪೇಟೆಯವರಿಗೆ ತುಂಬಾ ಕಷ್ಟ ಏನ್ ಮಾಡುದು ಅವರು ಎಲ್ಲಿಗೆ ಹೋಗುದು ಮಾರೆ ಪ್ರಾಬ್ಲಮ್ ಬಾವ ವರ್ಕ್ ಪನಂದುಲ್ಲೇರು ಬಾವೆ ಬಾವ ಎನ್ನ ಬಾವ ಒಂಜಿ ಬಾರಿ ವರ್ಕ್ ಡುಲ್ಲೇರು ಎಂಕಲ್ನ ಇಲ್ಲಾಡ್ ಗ್ಯಾಸ್ ಇಜ್ಜಿ ಕನಕ್ಕೆ ಪನಂದುಲ್ಲೇರು ಸತೀಶನ್ನೆ ಅಂದೆ ಸತೀಶನ್ ಇಲ್ಲಾಡ್ ಗ್ಯಾಸ್ ಇಜ್ಜೆ ಕನಕ್ಕೆನಾ ಓಹೋ ಗ್ಯಾಸ್ ಮಲ್ದು ಜೆರ್ಗ್ಯಾರು ಸರೋಜಾ ಅಕ್ಕ ಅಂತ ತೆಲ್ತಂದುಲ್ಲೇರು ಬಾವೆ ಎನ್ನ ಕಷ್ಟ ಐಕ್ ದಾದೆ ಸರೋಜಾ ಅಕ್ಕ ಎನ್ನ ಕಾಸ್ಟ್ ಐಕ ಎನ್ನ ಕಾಸ್ಟ್ ಐಕ ಓಕೆ ಎಡ್ಡೆ ಸತೀಶ್ ದಿಕ್ಕೆಲ್ದ ಅಟಿಲ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಅಂದಂದ ಟೇಸ್ಟ್ ಜಾಸ್ತಿ ಎಡ್ಡೆ ಆಪುಂಡು ಇನಿ ಮುಟ್ಟಲ ಗ್ಯಾಸ್ ಇಜ್ಜಿ ಅಂಚ ಪೂರ ಆಪುಂಡು ಅಂದು ಗೊತ್ತು ಇತ್ತುಂಡು ಎಂಕ್ ಇನಿ ಮುಟ್ಟಲ ಇರ್ನೆಲ್ಲ ಗ್ಯಾಸ್ ಇಜ್ಜಿ ಇಂಚ ಪೂರ ಆಪುಂಡು ಗೊತ್ತಿತ್ತುಂಡು ತುಂಬೆ ಅತ್ತೆ ಓಕೆ ಅಂಚ ಇರು ಗ್ಯಾಸೇ ಮಲ್ದು ಜರಿಲ್ಲಾಡು ಗ್ಯಾಸ್ ಸಮಸ್ಯೆ ಯಾವಾಗ ಬಗೆಹರಿತದೆ ಗೊತ್ತಿಲ್ಲ ಅಕ್ಷಯ್ ಬ್ರದರ್ ಬೇರೆ ದೇಶದವರೇನಾದ್ರು ಆಮದು ನಾವು ಬೇರೆ ದೇಶದಿಂದ ಬಂದರೆ ನಾವು ಆಮದು ಮಾಡುವ ಇಲ್ಲಿಗೆ ಇಂಡಿಯಾಕ್ಕೆ ಯಾರು ಕೊಡ್ತಾರಂತ ಗೊತ್ತಿಲ್ಲ ಅಂದು ರಾಜೀವ್ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೆ ಎಸ್ ಬಾವ ರೂಮ್ 11 PM ಪೋಪೆ ಓ 11 ಗಂಟೆ ಆಪುಂಡೆ ರೂಮ್ ಓಪನ್ ಆಗ ಇರು ಓಲ್ ಪೂರ ಉಲ್ಲಾರ ಇರು BC ರೋಡ್ ಬತ್ತುಂಡೆ ಇರು BC ರೋಡ್ ಇಜ್ಜಾರು ಓ ದೇವರೇನೆ ಆರು ಓಲ್ ಪೂರ ಇಪ್ಪುವೆರ 6 ದಿನಕ್ಕೊಂಜಿ ಪ್ಲೇಸ್ ಇಪ್ಪುವೆರ ವರ್ಕ್ ಗುಡ್ ಸತೀಶ್ ಗ್ರೇಟ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಓಲ್ ಇತ್ತಾರ ಮಾರ್ರೆ ಪನಂದುಲ್ಲೇರು ಸರೋಜಕ್ಕ ರಾಜೀವಿ ಅಕ್ಕ ಓಲ್ ಇತ್ತಾರ ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ಇರೇನು
ಆರು ಕೋಡೆ ಬೇದಿರಿ ಸರೋಜಕ್ಕ ಕನಕ ಇಪ್ಪುನಗ ಅವು ಪೂರ ದಾಯಗಿ ಪೊಕ್ಕಡೆ ಐಕ್ ಪೂರ ಕಾಸು ಕೊರ್ರೆಗ್ ಮರ್ಲ ಪನಂದುಲ್ಲೇರ್ ಸತೀಶನ್ನೆ ಅಂದತೆ ಕನಕ ಇಪ್ಪುನಗ ಅವು ಪೂರ ದಾಯಗಿ ಪೊಕ್ಕಡೆ ಐಕ್ ಪೂರ ಕಾಸು ಕೊರ್ರೆಗ್ ಮರ್ಲ ಪನಂದುಲ್ಲೇರ್ ಸತೀಶನ್ನೆ ಯಾನು ಮೂಲೆ ಪನಂದುಲ್ಲೇರ್ ರಾಜೀವಿ ಅಕ್ಕ ಎಸ್ ಬಾವ ಪನಂದುಲ್ಲೇರ್ ಬಾವೆ ಅಯ್ಯೋ ಬಾವ ಅಕ್ಕ ಪನಂದುಲ್ಲೇರ್ ಅಯ್ಯೋ ಬಾವಾ ಕರೆಂಟ್ ಸ್ಟವ್ ಕಂಪೆನಿ ತುಯ್ಯಾರು ಮಾಡಲಿ ದಾದೆ ಅಕ್ಷಯ್ ಬ್ರದರ್ ಕರೆಂಟ್ ಸ್ಟವ್ ಕಂಪೆನಿ ತಯಾರು ಮಾಡಲಿ ಓಹೋ ಕರೆಂಟ್ ಸ್ಟವ್ ಅತೆ ಅಂದಂದ್ ಕರೆಂಟ್ ಸ್ಟವ್ ಮಲ್ತೆರಡಾವ್ ಯಾನು ಮೂಲೆ ಸರೋಜಕ್ಕ ಪನಂದುಲ್ಲೇರ್ ರಾಜೀವಿ ಅಕ್ಕ ಅಂದಿ ಸರೋಜಕ್ಕ ಅರೆ ಗೊತ್ತು ಜಾತಿ ಸರೋಜಕ್ಕ ಬಾವಾ ಬಾಯ್ ಪನಂದುಲ್ಲೇರ್ ನಾಗರಾಜ್ ಬಾವೇರ್ ಬಾವ ಪಿದಾಣ್ಣೆ ಓಕೆ ಓಕೆ ಇರು ವರ್ಕ್ ಬಿಸಿ ಇತ್ತಡಲ್ಲ ಲೈವ್ ಬರ್ತದ ಸಪೋರ್ಟ್ ಮಲ್ತಂದ್ರತೆ ಮಸ್ತ್ ಮಸ್ತ್ ತುಂಬ ಹೃದಯದ ಧನ್ಯವಾದ ಬಾವಾ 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 ಧನ್ಯವಾದ ಎಲ್ಲೆಲ್ಲ ಬಲೆ ಬಾವಾ ಎಲ್ಲೆಲ್ಲ ವಿಜ್ಜ ಅಂತ ತೋಜುಂಡು ಎಲ್ಲ ಚೂರು ಬಿಸಿ ಎಂಕಲ ಅಮ್ಮಗಲ ಪೋಡಿಗೆ ಗ್ಯಾಸ್ ದ ಅಂಚ ಅಮ್ಮ ಪಂತೇರ್ ಗ್ಯಾಸ್ ಪೂರ ಬೊಡ್ಚಿ ಎಂದು ಅಂದೇ ಸತೀಶ್ ಅಣ್ಣ ಇರೆಗ್ಲ ಅಮ್ಮಗಲ ಗ್ಯಾಸ್ ದ ಪೋಡಿಗೆ ಅಂಚ ಅಮ್ಮ ಗ್ಯಾಸ್ ಬೊಡ್ಚಿ ಬಂತೇರ ಅತ್ತೆ ಓಕೆ ಓಕೆ ಭವ್ಯ ಅಕ್ಕ ಬಾಯ್ ಯಾನ್ ವರ್ಕ್ ಓಕೆ ಪನಂದುಲ್ಲೇರ್ ಬಾವೆ ಓಕೆ ಬಾವಾ ಓಕೆ ಪೋದು ಬಲೆ ಎಲ್ಲ ಒಂಜಿ ದಿನ ಲೈವ್ ಇದ್ದಾವೆ ಸರೋಜಕ್ ಇರೆಗ್ ಗ್ಯಾಸ್ ಉಂಡ ರಾಜೀವಿ ಅಕ್ಕ ಅಂದ್ಕೇನೊಂದುಲ್ಲೇರ್ ಸರೋಜಕ್ ರಾಜೀವಿ ಅಕ್ಕ ಇರೆಗ್ ಗ್ಯಾಸ್ ಉಂಡೆ ಎಂದು ಸರೋಜಕ್ಕ ಏನಂದುಲ್ಲೇರ್ ಸರೋಜಕ್ಕ ಬಾಯಿ ಹುಷಾರು ಯಾನ್ ವರ್ಕ್ ಬನಂದುಲ್ಲೇರ್ ಬಾವೆ ಸರೋಜಕ್ಕ ಹುಷಾರು ಅವೇ ಅರೆಗ್ ವರ್ಕ್ ಉಂಡಿಗೆ ಬಾಬಾಗ್ ಇರೊಂಜಿ ಹುಷಾರ್ ಡಿಪ್ಲೆ ಪನಂದುಲ್ಲೇರ್ ಎಲ್ಲ ಇಜ್ಜಾರ ಲೈವ್ ಇಜ್ಜಿ ಸತೀಶ್ ಅಣ್ಣ ಎಲ್ಲ ಲೈವ್ ಇಜ್ಜಾವೆ ಈತನೆಟ್ಟ ಉಂಡು ಗ್ಯಾಸ್ ಪನಂದುಲ್ಲೇರ್ ರಾಜೀವಿ ಅಕ್ಕ ಈತನೆಟ್ಟ ಉಂಡು ಗ್ಯಾಸ್ ಪನಂದುಲ್ಲೇರ್ ದಾದಾ ವರ್ಕ್ ಇರೆಗಿಂದು ಸರೋಜಕ್ಕ ಕೇನಂದುಲ್ಲೇರ್ ಬಾಬಾ ಇರೆಗ್ ದಾದೆ ವರ್ಕ್ ಇಂದು ಸರೋಜಕ್ಕ ಕೇನಂದುಲ್ಲೇರ್ ಹೈನುಗಾರಿಕೆ ಮಾಡಿದ್ರೆ ಗೊಬ್ಬರ ಗ್ಯಾಸ್ ಮಾಡಬಹುದು ಡ್ರಮ್ ಸಿಸ್ಟಮ್ ಒಳ್ಳೇದು ಹೌದು ಅಕ್ಷಯ್ ಬ್ರದರ್ ಹೈನುಗಾರಿಕೆ ಮಾಡಿದ್ರೆ ಗೊಬ್ಬರ ಗ್ಯಾಸ್ ಮಾಡ್ಬೋದು ಡ್ರಮ್ ಸಿಸ್ಟಮ್ ಒಳ್ಳೇದು ಇದು ಈಗೆಲ್ಲ ಮಾಡುದಿಲ್ಲಲ್ಲ ಮಾರೆ ಮುಂಚೆ ಎಲ್ಲ ಇತ್ತು ಈಗ ಇದೇ ಗ್ಯಾಸ್ ಉಂಟಲ್ಲ LPG ಇತ್ತೆ ಲೈಟ್ ದ ಗ್ಯಾಸ್ ಉಂಡತೆ ಪನಂದುಲ್ಲೇರ್ ರಾಜೀವಿ ಅಕ್ಕ ಅಂದಿ ಇತ್ತೆ ಲೈಟ್ ದ ಗ್ಯಾಸ್ ಉಂಡತೆ ಆಲ್ ಸಪೋರ್ಟ್ ಪ್ಲೀಸ್ ಓಕೆ ಪನಂದುಲ್ಲೇರ್ ಬಾವೆ ಓಕೆ ಓಕೆ ಬಾವಾ ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೆ ಎಂದು ಬಾವೆ ಬೊಕ ಎನ್ನ ಬಾವೆ ಆರು ಎಡ್ಡೆ ಬಾವಿ ಎಲ್ಲ ದಾನೆ ಲೈವ್ ಇಜ್ಜಿ ದಾನೆ ಇಂದ್ರ ರಾಜೀವಿ ಅಕ್ಕ ಏನಂದುಲ್ಲೇರ್ ರಾಜೀವಿ ಅಕ್ಕ ಎಲ್ಲ ಮಾಮಿಲ್ಲಡೆ ಪೋಪೆ ಅಂಚ ಅವ್ಲು ನೆಟ್ವರ್ಕ್ ಇಜ್ಜತೆ ಎಲ್ಲ ಎಂಕುಲು ಎಂಚೂರು ಪಾರುಂಡು ಅವಳು ನೆಟ್ವರ್ಕ್ ದ ಸಂತಾನ ಇಜ್ಜಿ ಎಲ್ಲಂಜಿ ಉಂಡು ಲೈವ್ ಸಂಡೆ ಎಲ್ಲ ಒಂಜಿ ಇಜ್ಜಾವೆ ಅವಳು ಕಾಲ್ಡ್ ಪಾತೆರ್ನೇ ಬಂಗೋಗು ಕರ್ಮದ ಎಲ್ಲ ಯಾನ್ ಲೈವ್ ಮಾತೆರ್ಲ ಬಲೆ ಪನಂದುಲ್ಲೇರ್ ಸತೀಶ್ ಅಣ್ಣ ಅವ್ ಸತೀಶ್ ಅಣ್ಣ ಎಲ್ಲ ಸತೀಶ್ ಅಣ್ಣ ಲೈವ್ ಮಲ್ಪೆರವೆ ಮಾತೆರ್ಲ ಬಲೆ ಎಲ್ಲ ಸಂಕ್ರಾಂತಿ ಐಕ್ ಲೈವ್ ಇಜ್ಜಿ ಸಂಕ್ರಾಂತಿ ಅಂದ್ ಲೈವ್ ಇಜ್ಜಿಂಡ ಇತ್ತಂಡೆ ಎಲ್ಲ ಎಂಕ್ಲು ಎಂಚೂರು ಪೋಪ ಅಂಚ ಇಜ್ಜಿ ಸಂಕ್ರಾಂತಿ ಅತೆ ಎಲ್ಲ ಅಂದ್ ಎಂಕ್ ಈರ್ ಪನ್ನಗನೆ ಗೊತ್ತು ಸರೋಜಕ್ ಎಂಕ್ ಅವ್ಪುರ ಗೊತ್ತಾಪುಜ್ಜಿ ಓ ಎಲ್ಲ ಮಾಮಿ ಇಲ್ಲದ ತಮ್ಮನೇ ಅಂದ್ ಮಾಮಿ ಇಲ್ಲದ ತಮ್ಮನ ಮಾಮಿ ಇಲ್ಲದ ತಮ್ಮನ ಸವಿತಕ್ಕ ಬಂದ್ರು ನಾನ್ ವೆಜ್ ಸವಿತಕ್ಕ ಹಾಯ್ ಎಂಚ ಉಲ್ಲಾರು ಮಾತೆರ್ಲ ಯಾನ್ ಟೆಂಪಲ್ ದಲ್ಪನೆ ಉಲ್ಲೆ ಇಲ್ಲಾರ್ದು ಬೊಕ್ಕ ಯಾನ್ ಫ್ರೀ ಆಪೆ ಎಲ್ಲೆಡ್ದು ಬೊಕ್ಕ ಯಾನ್ ಫ್ರೀ ಆಪೆ ಓ ಅಂದೆ ಇರು ಒಲ್ಲಾರು ಸವಿತಕ್ಕ ಭಾರಿ ಅಪೂರ್ಪ ಆತಾರ ಸವಿತಕ್ಕ
ಎಂಚೊಲ್ಲಾರು ಸವಿತಕ್ಕ ವನ ಸಾಂಡೇರ್ನ ಟೆಂಪಲ್ಡ್ ಓಲ್ಡ್ ಟೆಂಪಲ್ಡ್ ಉಲ್ಲಾರು ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವಿ ಮಾಮಿಲ್ಲದ ತಮ್ಮನನೇ ವಾ ನಮ್ಮನೆದ ಕಮ್ಮೆನನ ಪನಂದುಲ್ಲೇರು ಎಂಚಿನ ಕಮ್ಮೆನನ ಈ ನಾನು ಎಲ್ಲೇ ಗೊತ್ತಾವು ರಾಜೀವಿ ಅಕ್ಕ ಎಲ್ಲ ಸಂಕ್ರಾಂತಿಗ್ ಬಲೆ ಪೂರ ಪೆರ್ಡೂರುಗು ಪನಂದುಲ್ಲೇರು ಅಲ್ಲ ಎಲ್ಲ ಸಂಕ್ರಾಂತಿಗೆ ಪೂರ ಜನ ಪೆರ್ಡೂರು ಪೋಡ್ಗೆ ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವಿ ಸವಿತಕ್ಕ ಉಲ್ಲಾರೆ ಒಂಜಿ ಲೈಕ್ ಕೊರ್ದು ಪೋಲೆ ಶರವೂರ್ದ ಉಂದು ಅಲ್ಲಂಜಿ 25 ಸ್ಟಾರ್ಟ್ ಬೊಕ್ಕ ಅಂಕಲ್ನ ಗ್ರಾಮಡ ಉಂಡು ಬ್ರಹ್ಮ ಕಲಶ ಬ್ರದರ್ ಮಾಂತೆರ್ಲ ಬಲೆ ಬ್ರದರ್ ಸಿಸ್ಟರ್ ಪನೊಂದುಲ್ಲೇರು ಶರವೂರ್ದ ಉಂಡು ಎಲ್ಲಂಜಿ 25 ಸ್ಟಾರ್ಟ್ ಬೊಕ್ಕ ಅಂಕಲ್ನ ಗ್ರಾಮದ ಉಂಡು ಬ್ರಹ್ಮ ಕಲಶ ಮಾತೆರ್ಲ ಬಲೆಯಿಂದ ಅಕ್ಷಯ್ ಬ್ರದರ್ ಪನೊಂದುಲ್ಲೇರು ಓಕೆ ಓಕೆ ಅಕ್ಷಯ್ ಬ್ರದರ್ ಬರ್ಕವೇ ಓಕೆ ಸತೀಶ್ ಈರ್ ಮನ್ಪುಲೆ ಅಕುಲು ಅಮಾವಾಸ್ಯೆ ಗೊರ ಪುನ್ನಮೆ ಗೊರ ಇಪ್ಪುನಿ ಲೈವ್ ಓಲಿಯೇ ಸರೋಜಕ್ಕ ಈರ್ ಬರ್ಪುನಿ ಅಮಾವಾಸ್ಯೆ ಗೊರ ಪುನ್ನಮೆ ಗೊರ ಅದೇ ಸರೋಜಕ್ಕ ಈರ್ ಅಮಾವಾಸ್ಯೆ ಗೊರ ಪುನ್ನಮೆ ಗೊರ ಬರ್ಪುನು ಮಾರ ಇತ್ತೆ ಎಂಕ್ಲೆ ಬನ್ಪರತೆ ಎಂಕುಲು ಅಡೆಗೆ ಬರ್ಪ ಕುಲೊಂದು ಪಾತೆರ್ಗ ಎಲ್ಲ ಲೈವ್ ಬುಡ್ಚಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಓಕೆ ಸತೀಶ್ ಅನ್ನ ಎಲ್ಲೆ ಬಲೆ ನಮ್ಮ ಲೈವ್ ಬೊಡ್ಚಿ ಕುಲೊಂದೆ ಪಾತೆರ್ಗ ಈರ್ ಬತ್ತನ ಮಸ್ತ್ ಖುಷಿ ಆಪುಂಡು ಬಲೆ ಬಲೆ ಪೋಯಿ ಐ ಆಮ್ ರೆಡಿ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಬಲೆ ಮಾತೆರ್ಲ ಬಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಆವು ಸರೋಜಕ್ಕ ಪನೊಂದುಲ್ಲೇರು ಸರೋಜಕ್ಕ ಬರ್ಪುನೆ ಅಮಾಸೆ ಗೊರ ಪುನ್ನಮೆ ಗೊರ ಅವೇ ಮಾಮಿ ಇಲ್ಲದ ತಮ್ಮನನ ಪನೊಂದುಲ್ಲೇರು ಅನ್ನಂದು ಮಾಮಿ ಇಲ್ಲದ ತಮ್ಮನ ಸತೀಶನ್ನ ಕುಕ್ಕು ತುಯ್ಯ ಅನ್ಕೋಡೆ ಲಾಯ್ಕುಂಡು ಮಾರೆ ಕುಕ್ಕು ಎಡ್ಡೆಂಡೆ ಕುಕ್ಕು ಸತೀಶನ್ನ ಕುಕ್ಕು ಎಡ್ಡೆಂಡೆ ಆಯ್ತಾ ಇರ ಬೂರೊಂದುಂಡು ಪಂಡರತ್ತೆ ಕುಲೊಂದು ಪಾತೆರ್ಗ ಬರಿಟ್ ದಾದಾಂಡ ಮಾಲ್ ಬೋಡು ಓಕೆ ಓಕೆ ಸತೀಶ್ ಅನ್ನ ಇರ್ ಬತ್ತಾಡ ಮಾಲ್ ಕೊನಕ್ಕಾಯಿ ಸತೀಶ್ ಅನ್ನ ಇರ್ ಬತ್ತಾಡ ಮಾಲ್ ರೆಡಿ ಇರ್ ಮಾಲ್ ಆತ ಮಾಲ್ ಇರೆಗ್ ಬತ್ತಾರಡ ಇರ್ ಏತ್ ಮಾಲ್ ಬರ ಆತ ಮಾಲ್ ಕಂಡರೆ ಪೋಡ್ಚಿನ ಪನೊಂದುಲ್ಲೇರು ಸರೋಜಕ್ಕ ಅವ ಶಿವರಾತ್ರಿ ಆಂಡ್ ಅತೆ ಸರೋಜಕ್ಕ ಶಿವರಾತ್ರಿ ಇಪ್ಪಂಡ ಆತು ಕಂಡದೊಲಿ ಸತೀಶ್ ಅನ್ನ ಮಾಲ್ ಬರ್ನಾಗಿರೆ ಪಚ್ಚೊಂದು ಬಲ್ಲೆ ಅವೇ ಎಡ್ಡೆ ಉಂಡು ಪರ್ಂದಿ ಬೊಕ್ಕ ತಿನ್ನೋಡು ಅಂದೆ ಎಡ್ಡೆ ಉಂಡು ಪರ್ಂದಿ ಬೊಕ್ಕ ತಿನ್ನೋಡು ಅತೆ ಆ ಕುಕ್ಕು ಬೊಕ್ಕದಾದ ಪನೊಂದುಲ್ಲೇರು ಸರೋಜಕ್ಕ ಕಂಡರ ಪೋಡ್ಚಿವನಿ ಕುಕ್ಕುಗೆ ಅಂದೆ ಕುಕ್ಕತೆ ಓಕೆ ಓಕೆ ಕಂಡರ ಪೋಪುಜೆ ಕಂಡರ್ನ ಅಭ್ಯಾಸ ಇಜ್ಜಿ ಸರೋಜಕ್ಕ ಓದು ಕೇನುನೆ ಕಂಡದ ಗಣಪನ ಅಭ್ಯಾಸ ಇಜ್ಜಿ ಕೇಂದಿದೆ ತೊನ್ನು ಈರ್ನ ಅಂಗಡಿ ಮೀನಿ ಬತ್ತೇನುಂಡತ್ತೆ ಕಂಡಿದೆ ಗಣಪನೇನು ಈರ್ಲ ಕೇನ್ನೆ ಇಜ್ಜಿ ಓಹೋ ಅಂಚ ಲೈಕ್ ಕೊರಿಯೆ ಇರೇಪ ಇತ್ತೆ ಕೊರ್ನೆ ಎಕಡೆ ಕೊಡ್ತುಜಾರೆ ಯಾರು ಲೈಕ್ ಕೊರ್ಪುಜಾರಿ ಇರೇವ್ ನೆನ್ಪಾಪುಜೋ ಕೆಪ್ಪು ಮುಪ್ಪ ಆಪುಂಡು ಸರೋಜಕ್ಕ ಲೈಕ್ ಕೊಂಚ ಬೇಗ ಕೊರ್ಲೆ
ಮಸ್ತ್ ಮಾಲ್ ಬೊಡ್ಚಿ ಪಾತೆರ್ರೆಗ್ ಆ ಒಂದು ಬೊಕ್ಕ ಜೆಪ್ಪೊಡೆ ಇಜ್ಜಿ ಸತೀಶ್ ಅಣ್ಣ ಮಸ್ತ್ ಬೊಡ್ಚಿ ಇರೆ ಒಂಜಿ ಕೊನಲೆ ಅಂತೆ ಕೊನಲೆ ಬೊಕ್ಕ ಜಾಸ್ತಿ ಬರಿಂಡೆ ಎಲ್ಲೆಗ್ ದೀಕ ಎಲ್ಲಂಜಿಗ್ ದೀಕ ಅವೇ ಬೊಕ್ಕ ಚೇಚಾಡೆ ಜಾಸ್ತಿ ಅಂದ್ ಉಂಡು ಬೊಕ್ಕ ಜಾಸ್ತಿ ಬೊರ್ಚಿ ಜಾಸ್ತಿ ಮಾಲಿತ್ತನ ಪಾತೆರ್ರಗ ಆವಂದ್ ಒಂತೆ ಮೀಡಿಯಮ್ ಇಪ್ಪಡು ಒರಿಂಡ ಬೊಕ್ಕ ಒರಿಂಡಲ ಬೊಕ್ಕ ರಾತ್ರಿ ಲಕ್ಕ ಒಂದು ಪರಿಯಾರ್ಡೆರ್ ಅವಲ ಕಷ್ಟನೇ ಮಾರ್ರೆ ನೆನಪಂಡದ ಅದನ್ನು ಒಲ್ಲ ತಪ್ಪದಿ ಒಡವು ಕೆಲವು ಅವು ಅಭ್ಯಾಸ ಇಪ್ಪುಂಡು ರಾತ್ರಿ ಲಕ್ಕ ಪರ್ಪುನಲ್ಲ ನಮ್ಮ ನಿವಾಸ ಶುಭಕ್ಕ ಬಂದೆರ್ ಬಲೆ ಬಲೆ ಶುಭಕ್ಕ ಆಯ್ ಶುಭಕ್ಕ ಎಂಚೊಲ್ಲರ ಒಣಸಂಡೆ ದಾದಾ ಸ್ಪೆಷಲ್ ಕೊರ್ತ ಎಕಡ್ ಕೆಪ್ಪು ನಿಕುಲು ಪನೊಂದುಲ್ಲೆರ್ ಕೊರಿಯಾರೆ ಓಕೆ ಓಕೆ ಕೆಪ್ಪು ಸರೋಜಕ್ಕ ಲೈಕ್ ಕೊರ್ಲೆ ಶುಭಕ್ಕ ಶುಭಕ್ಕ ಎಂಚೊಲ್ಲಾರ್ಗೆ ಒಣಸಾಂಡೆ ದಾದಾ ಸ್ಪೆಷಲ್ ಶುಭಕ್ಕ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ ಕೆಪ್ಪು ಮುಪ್ಪು ಸರೋಜಕ್ಕನವರಿಗೆ ಸೂಪರ್ ಪನೊಂದುಲ್ಲೆರ್ ಓಕೆ ಓಕೆ ಸರೋಜ ಅಕ್ಕ ಅಂಗಡಿಡು ಕಾಸು ಕೊರ್ರೆಗ್ ಎಂಕುಲು ಗೆತ್ತು ತಿನ್ಪುನೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಿಯೇ ಸತೀಶ್ ಅಣ್ಣ ಸರೋಜಕ್ಕನ ಅಂಗಡಿ ಪೋಯಂಡ ಕಾಸು ಕೊರ್ರನೆಜ್ಜಿ ನಮಕ್ ದಾದ ಬೊಡವು ಗೆತ್ತು ತಿನ್ಪುನೆ ಬೊಕ್ಕ ದಾದಂಡಲ ಬೋಡಿತ್ತನ ಪತ್ತ ಬರ್ಪುನೆ ಆಡಕ್ಕೆ ಏನಾರ ಪುರ ದಾಲೆಜ್ಜಿ ಕಾಸು ಕೊರ್ತ ಇರೆ ಕೆಪ್ಪು ಮುಪ್ಪಾಂಡ್ ಪನ್ಕ ದಾಲಾಪಿಜಿ ಹಾಯ್ ಶುಭಕ್ಕ ಪನೊಂದುಲ್ಲೆರ್ ಶುಭಕ್ಕ ಒಲ್ಲರೆ ಹಾಯ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವೇ ದೂರ ಪೋಯರು ಶುಭಕ್ಕ ಫಿಶ್ ಕರಿ ಓ ಫಿಶ್ ಕರಿ ಫಿಶ್ ಕರಿ ಐರೆಗ್ ಓಕೆ ಓಕೆ ಶುಭಕ್ಕ ಲೈಕ್ ಕೊರಿಯಾರ ರಡ್ಡೆ ಜನ ಇಪ್ಪುನೆ ಅತ್ತ ಐಟೆಡ್ ದೂರ ಪೋಯರು ರಾಜೀವ್ ಅಕ್ಕ ದೂರ ಪೋಯರು ರಾಜೀವ್ ಅಕ್ಕ ಕಾಲ್ ಬತ್ತ ನಾನು ಸರೋಜಕ್ಕ ಎಡ್ಡೆ ಜನ ಪಾಪ ಪನೊಂದುಲ್ಲೆರ್ ಅಂದಿಯೇ ಸರೋಜಕ್ಕ ಎಡ್ಡೆ ಜನ ಬೊಕ ಜನ ಎಡ್ಡೆಜ್ಜಿಂದ ಏರ್ ಪಂಡೆರಿತ್ತೆ ಸತೀಶ್ ಅಣ್ಣ ಸರೋಜಕ್ಕ ಎಡ್ಡೆ ಜನ ಹತ್ತುಂದು ಏರ್ ಪಂಡೇರು ಆರು ಎಡ್ಡೆ ಜನನೇ ಅತ್ತೆ ಅವರವರ ಕೆಪ್ಪ ಮುಪ್ಪು ಜಾಸ್ತಿ ಅರೆ ಗಾತಿ ಬೊಕ್ಕದಲ್ಲ ತೊಂದರೆ ಇಜ್ಜ ರೆಡ್ಡೆ ಜನನೇ ಯಾ ಬಂತು ಜಾ ರೆಡ್ಡೆ ಜನ ಹತ್ತುಂದು ಲೈಕ್ ಕೊರಿಯಾ ಪನೊಂದುಲ್ಲೆರ್ ಕೊರಿಯಾ ರೀ ಅವರವರ ಲೈಕೆ ಬರ್ಪುಜಿ ಮಾರೆ ದಾನೆ ನೆಟ್ವರ್ಕ್ ದ ಅಂತೇನ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡ ದಾದಾಂದ್ ಗೊತ್ತಾಪುಜಿ ಒನ ಸಾಂಡ್ ಶುಭಕ್ಕ ಎಂಕಲ ಒನ ಸಾಂಡ್ ಎಂಕ್ಲೆಗ್ ಎಗ್ ಸರೋಜ ಅಕ್ಕ ಬೊಕ್ಕ ಪನೊಂದುಲ್ಲೆರ್ ಬೊಕ್ಕ ದಾಲೆಜ್ಜಿ ಸರೋಜ ಅಕ್ಕ ಪೂರ ಇತ್ತೇನೆ ಬೊಕ್ಕ ದಾದೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನು ಬೊಕ್ಕ ಬೊಜ್ ಜೆಪ್ಪುನೆ ಬೊಕ್ಕ ದಾಲೆಜ್ಜಿ ಇತ್ತೆ ದಾಲ ಪಾತೆರ್ಲ ಉಂಡ ಪಾತೆರ್ಲೆ ದಾಲ ಗಮ್ಮತ್ ಇತ್ತಂಡ ಪನ್ಲೆ ಈರ್ ಇತ್ತೆದ ಬುಡ್ದು ಬೊಕ್ಕ ಪನೊಂದುಲ್ಲೆರತ್ತೆ ಬೊಕ್ಕ ದಾದ ಆಪುಂಡು ಏರೆ ಗೊತ್ತು ಮಾರ್ರೆ ರಾಜೀವಿ ಅಕ್ಕಗ್ ರಡ್ಡ್ ಮೊಬೈಲ್ ಗೆತ್ತು ಕೊರೊಡು ಕಾಲ್ ಬತ್ತುಂಡ ಸೈಡ್ ಪೋಪೆರಾರು ಅಂದಿ ಐತೆ ರಾಜೀವಿ ಅಕ್ಕ ಇಜ್ಜೆರ್ ಅರೆ ಕಾಲ್ ಬತ್ತುಂಡು ತೋಜೋಡು ಇಜ್ಜೆರ್ ತುಲಿ ಆರು ಸೀದಾ ಪೋಯೆರ್ ಸೈಡ್ ಹತ್ತು ಸೀದಾ ಪೋಯೆರ್ ಆರು ಸೀದಾ ಪೋಯೆರ್ ಒರ್ಮ ಉಂಡು ಅತ್ತೆ ಇಜ್ಜಿ ಸತೀಶನ್ನ ಮೂಲು ಎಡ್ಮನೆ ಇಪ್ಪುನು ಶುಭಕ್ಕ ಏನು ಕಜಿಪು ಪನೊಂದುಲ್ಲೆರ್ ಎಗ್ ಎಗ್ ಏನ ಹೆಗ್ ಅತ್ತು ಮಾರ ಎಗ್ ಬಟಾಟೆ ಕಿತ್ತಿಲ ಬಟಾಟೆ ಎಗ್ ಬೊಕ್ಕ ಬಟಾಟೆ ಆಲೂಗಡ್ಡೆ ರಡ್ಡೆ ಜನ ಐಡು ಡಿಪ್ಪುನಿ ಪೂರ ಪೋಯರಾ ದೂರ ಪೋಯರು ಸೀದಾ ಪೋಯರಾ ಪನಂದೆನೆ ಪೋಯರು ತಾಯಿ ಪೋಯರ ಎರಡಕ್ಕೇನು ಸತೀಶಣ್ಣ ಒರಂಬ ಇಜ್ಜಾತೆ ಎಡಮೆಪ್ಪನತೆ ಏಪ ಬರು ಎಂಚಿನ ಮಾರೆ
ಯಾನು ಉಳ್ಳೆ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪಾತೆರ್ಲೆ ಸತೀಶ್ ಅನ್ನ ನಾಲ್ ಈರ್ ಜನ ಉಳ್ಳೇರ ಪಾತೆರ್ಲೆ 4 ಜನ ಉಳ್ಳೇರು. ಈರ್ ಪೋಲೆ ಎಲ್ಲ ಮಾಮಿ ಇಲ್ಲಾಗ್ ಪೋರೆ ರೆಡಿ ಆವೊಡು ಪನೊಂದುಲ್ಲೇರ್ ಸರೋಜಕ್ಕ. ಪೋರೆ ದಾದ ರೆಡಿ ಆವೊಡು. ಅಯ್ಯೋ ರೆಡಿ ದಾಲೆಜ್ಜಿ ಪಿದಡ್ನ ಪೋಪುನೆ. ರೆಡಿ ಆವರೆ ದಾಲೆಜ್ಜಿ ಬೊಲ್ಪುಗು ಬೊಲ್ಪನ ಲಕೊಂದ್ ಪೋಪಿನಿ. ಚಾ ಬರ್ಪುರ ಅವಲೇನಾ ಚಾ ಪೂರ ಅವ್ಲೆ. ಮುಚ್ಚಾತ ಕರ್ಚೋರಿ ಹಾ ಅಡೆ ಪೋಂಡ ಉನಾಸ್ ಮಲ್ಪರ್ಲೆಜ್ಜಿ ಉನಾಸ್ ಪೂರ ಅವ್ಲೆ. ಅನ್ನೆ ಒಂಜಿ ದಿನ ರಜೆ ಪಂದು ರಡ್ಡ್ ದಿನ ರಜೆ ಪಾಡುವೆರ್. ಎಲ್ಲಂಜಿ ಬರೋಡೆ ಈರ್ ಲೈವ್ಗ್ ಓಕೆ ಸತೀಶ್ ಅಣ್ಣ ಐತಾರ ಬರ್ಪೆ ಗ್ಯಾರಂಟಿ ಬರ್ಪೆ. ರಜೆ ಇಜ್ಜಿ ಎಲ್ಲ ಒಂಜೇ ದಿನ ರಜೆ ಅವೇ ಸತೀಶ್ ಅಣ್ಣ. ಈಟ ಪಂಡತೆನ್ ಎಲ್ಲ ಒಂಜೇ ದಿನ ರಜೆ ಎಲ್ಲಂಜಿ ಬರ್ಪೆ. ಎಲ್ಲ ಬರ್ಪೆರ್ ಟೆನ್ಷನ್ ಮಲ್ಪೊರ್ಚಿ ಅವೇ. ಯಾನ್ ತುಂಬಾ ಅಂಚೆ ಮಲ್ದೇನೆ ಸತೀಶ್ ಅಣ್ಣ ಒಂಜಿ ದಿನ ರಜೆ ಪಂಡುದು ರಡ್ಡ್ ದಿನ ರಜೆ ಪಾಡ್ದೇನ. ತಿಂಕ್ಳಲ್ಲಿ ಈ ಸತಿ ಚೂರು ಆ ಮೊಗುಲು ಇತ್ತುಜೇರಿ ಬೆರಿ ಬೆರಿ ಪಾರ ಇರ್ತದೆ ಅಂಚೆ ಯಾನಿತ್ತೆ ಇಲ್ಲಡೆ ಇತ್ತೆ ಸತೀಶ್ ಅಣ್ಣ ಮೊಬೈಲ್ ಇತ್ತುಜಿ. ಪೊನ್ನು ತೂವರೆಗ್ ಉಂಡ ರೆಡಿ ಆವರೆಗ್ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣ ಅಂದಿ ಪೊನ್ನು ತೂವರೆಗ್ ಉಂಡ ರೆಡಿ ಆವರ. ಪಣಂತು ಬೇರೆ ವಿಡಿಯೋ ಮನ್ಪುಲೆ ಯಾವಂದ ಪನೊಂದುಲ್ಲೇರ್ ಸರೋಜಕ್ಕ. ಏರನ ಓಕೆ ವಿಡಿಯೋ ಮಲ್ಪುಗ. ವಿಡಿಯೋ ಮಲ್ಪುಗ ಅಕ್ಲೆ ಕನಕ ಬಾರಿತ್ತುಂಡ ಕನಕದ ವಿಡಿಯೋ ಮಲ್ಪುಗ ಅಂಚೆ ಎಂಚುಂಡು ಗುಡ್ಡೆ ಪುರ ಅಂದ್ ವಿಡಿಯೋ ಮಲ್ಪುಗ ಅವೇ. ಗುಡ್ಡೆ ಎಂಚುಂಡು ತೂ ಎಲ್ಲ ಕಾಪುಂಡು ಇಂಚಿದ ಗುಡ್ಡೆ ತಕೊಂಡ ತಿಂಕ್ಳ ಗುಡ್ಡೆ ಚೇಂಜ್ ಉಂಡು ಅದ. ಪೊನ್ನು ತೂವರೆಗ್ ಪೋರ ಉಂಡ ಅಂದೆನ್ನೋಡ ಅತೆ ಸತೀಶ್ ಅಣ್ಣ ರೆಡಿ ಆವರೆಗ್ ಆರೆಂಜ್ ಸರೋಜಕ್ಕ ದಾದ ಅಂದೆಜ್ಜಿ. ಪನ್ಪಜ್ಜಿ ತೂವೆರ ಕರೆಕ್ಟ್ ಬನ್ನಿ ಅರೆ ಗೊತ್ತು ನೀರು ತೂಪಾರಂದ ಇಕ್ಕ ಪಂಡೆ. ಮಸ್ತ್ ಸರಿ ಮಲ್ದಾರ್ ಅಂಚ ಪನ್ನಿ. ಇಜ್ಜೆ ಸತೀಶ್ ಅಣ್ಣ ದಾದೆ ಗೊತ್ತುಂಡೆ ಯಾನ್ ಮೂಲೆ ಇಲ್ಲಾಡಿ ಇಪ್ಪುವೆತೆ ಮೊಬೈಲ್ ಇಪ್ಪು ಜತೆ ಮೊಬೈಲ್ ಅಲ್ ಪಸಂದ್ ಪೋಪಲತೆ ಅಂಚಾನ ಒಯ್ಟು ಲೈವ್ ಮಲ್ಪುನು ಇಜಿನ ಮಲ್ಪೆದೆ ಮುರಾಣಿ ಪೂರ ವಾರ ಗಟ್ಲೆ ಅವ್ಲು ಕುಲ್ದೋಲ್ ಪೋದು. ಯಾನ್ ದಾದ ಮಲ್ಪುನು ಪನ್ಲೆ ಎಂಕ್ ಲೈವ್ ಮಲ್ಪರ ಆಪುಜಿ ಅವು ಎನ್ನ ತಪ್ಪಾತ್ತು ಸತೀಶ್ ಅಣ್ಣ. ಎನ್ನ ತಪ್ಪು ಯಾನ್ ಇತ್ತುಂಡ ಮೊಬೈಲ್ ಇತ್ತುಂಡ ಲೈವ್ ಮಲ್ಪುವೆನ್ ಡೈಲಿ ಓಲ ಮೋಡ ಇತ್ತುಂಡ ನೆಟ್ವರ್ಕ್ ಇಜ್ಜಿಂಡ ಮಾತ್ರ ಪ್ರಾಬ್ಲಮ್ ಅತ್ತಂದೆ ಲೈವ್ ರಜೆ ಅತ್ತ ಆಂಡ ಮಾತ್ರ ಬೊಕ ಲೈವ್ ಮಲ್ಪುವೆನೆ ಚೂರಂಡ ಲೈವ್ ಮಲ್ಪೆ ಹೊರರ ನೆಟ್ವರ್ಕ್ ದಂತೆ ಆಪುಜಿ ಅತ್ತೆ ಅವು ಎನ್ನ ತಪ್ಪತ್ತೆ ಯಾನ್ ಇಲ್ಲಡೆತ್ತೆ ಯಾನ್ ಒಡೆಲ ಪೋತುಜಿ ಸರಿ. ಆರ ಬೈದು ಜೇರು ಯಾನ್ ಎಲ್ಲೆನೆ ಪೋಪುನ ಅತ್ತಂದೆ ಮುರಾಣಿ ಪೋತ್ನೆ ಪೋದು ಬೈದೆ ಅನ್ನಿ ಯಾನ್ ಕುಲ್ದುಜಿ ಈ ರೀತಿ ಎನ್ನ ರಜೆ ಅನ್ ಪನ್ಪರತ್ತೆ. ಎನ್ನ ರಜೆ ಇರೇನ ರಜೆ ಈ ಬೈ ತಿಂಗಳು ಅಂದ್ ಕಂಡವಟ ರಜೆ ನನ್ನ ಎಂಚ ಪೋಂಡಲ ಆಪುಂಡು ಮಾಮಿ ಇಲ್ಲಾಗ ಅಂದಿ ಅವ್ವಂದು ನಾನು ಎಂಚ ಪೋಂಡಲ ಆಪುಂಡು ಎಂಚಲ ಪೋಲಿ ನಾನು ಅತ್ತೆ ಟೈಟ್ ಆದ್ಲ ಪೋಲಿ ಅತ್ತೆ ದುಂಬು ಪೋತಾರೆ ಬುಕ ಎಂಚ ಪಂಡ ಎಂಚ ದುಂಬು ಪೋತಾರೆ ನೆಂಜಿ ಪನ್ಪಿ ಅತ್ತಾರ ಪಂಡೇರತ್ತು ಸತೀಶ್ ನಾನು ಎಂಚ ಪೋಂಡಲ ಆಪುಂಡು ಎಂಚ ಅಂದ್ ಅರೆಗ್ ಬೇತೆ ಮೊಬೈಲ್ ಕೊರ್ಲೆ ಪಸಂದ್ ಪೋರೆಗ್ ಅವ್ರು ಬೇತೆ ಕೊನಪು ಜೋಲಿಯ ಉಂದೇ ಮೊಬೈಲ್ ಅವಳು ಬೇತೆ ಕೊನಪು ಜೋಲು ಮೊಬೈಲ್ ಬತ್ತೋಪು ನಾವು ಬೇತೆ ಬೊಕೇನು ಓ ದೇವೇರೆ ವರ ಕುಲ್ದೇರ್ ಮಂಗು ಅವೇ ನಿಕುಲು ಇಜ್ಜಾರು ಅದೇ ಸರೋಜಕ್ಕ ಓ ದೇವೇರೆ ವರ ಕುಲ್ದೇರ್ ಮಂಗು ಅವೇ ನಿಕುಲು ಇಜ್ಜಾರು ಏರು ಹೊರ ಕುಲ್ದನು ಯಾನು ಕುಲ್ದುಜ್ಜಿ ಅವ್ರ ದಾದ ಪಂಡರಿಂದ ಎಂಕ ಅಂದಾಜ ಆಯ್ತು ಅರೆ ಕೆಪ್ಪು ಮುಪ್ಪು ಜಾಸ್ತಿ ಆತನಿತ್ತು ಸರೋಜಕ್ಕಾಗ ದಾದ ಪನ್ಪೆರುಂದೇ ಗೊತ್ತಾಪುಚ್ಚಿ
ಟೈಟ್ ಅದು ಪೋಂಡ ಅವೇ ಬಸುಟ್ಟು ಪಿರಬರೋಡು ಅವನ್ನ ಬಸ್ಸುಟ್ಕು ಚಕ್ಕಡಿ ಎಂಕ್ಲೆಂಡ ಮಾತ್ರ ಟೈಟ್ ಅದು ಪೋಂಡ ಅವೇ ಬಸುಟು ಪಿರಬರೋಡು ಅವನ್ನ ನಿಜ ಬಸುಟು ಪೋಪುಜಿ ಸ್ಕೂಟಿ ಪೋಪು ಗಾಡಿ ಒಂಜಿ ವೀಕ್ ಅಂದಂದು ಒಂಜಿ ವಾರ ಕುಲ್ದೊಲಿ ಸರೋಜಕ್ಕ ಮುರಾಣಿ ಭರ್ಜರಿ ಬೈನಿ ಭರ್ಜರಿ ಬಯಲಿ ತಿಂಗಳು ಪೋಪ್ನನೇ ಪೋಪ್ನ ಮಾರೆತ್ತನು ಕೊಡೆ ಬೋತುಜಿ ಕೊಡೆ ಕಾಲರ್ದು ಮಿತ್ತು ಕಾಲರ್ದು ಮಿತ್ತು ಹಾಯ್ ರೋಷನ್ ಬ್ರದರ್, ನಮಸ್ತೆ ರೋಷನ್ ಬ್ರದರ್, ಲೈವ್ಗೆ ಸ್ವಾಗತ. ರೋಷನ್ ಬ್ರದರ್ ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ರೋಷನ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಪ್ರಾಯಾಣತೆ ಪಾಪ ಅಂದಿಯ ಸತೀಶನ್ನ ಸರೋಜಕ್ಕ ಪ್ರಾಯಾಣತೆ ಪಾಪ ಅಂಚ ದಾದ ಮಲ್ಪುನ್ ಪನ್ಲೆ ಅಂಚ ಪೂರ ಕತೆ ಸತೀಶನ್ನ ಎಲ್ಲ ಬಲ್ಲೆ ವೇರು ಹೋಲ್ ತಿಕ್ಕುವರಲ್ಲ ಸತೀಶನ್ನ ಎಲ್ಲ ಒಲ್ಪ ತಿಕ್ಕುವಾರಿ ಪನ್ಲೆ ரெண்டு ஜனம் இல்லை ரைடு ரெண்டே ಜನ ದಾದಾ ಮಾಮಿ ಇಲ್ಲಾಡು ಬೇಲೆ ಉಂಡೆ ಅನ್ನ ಅಂದಿಯ ಎಲ್ಲ ಅಂತ ಕನಕ ಮಲ್ಪರ ಉಂಡು ಸತೀಶ್ ಅನ್ನ ಕನಕದ ಬೇಲೆ ಉಂಡು ಅಂಚ ಪೋಪುನೆಲ್ಲ ಎಲ್ಲ ಬುಲ್ಪುಗ್ ಪೋಪುನು ಬೊಕ್ಕ ಎಲ್ಲ ಸಂಡೇ ವಾಪಸ್ ಬರ್ರಾಪನತೆ ಅಂಚ ಜಾರ್ ಮುರಾನಿ ಇಡೆ ಬತ್ತಿತ್ತೇರತ್ತ ಮಾಮೂಲ ಬತ್ತಿತ್ತೇರು ಮೂಲು ಕನಕದ ಪೂರ ಬೇಲೆಗೆ ಬತ್ತಿತ್ತೇರು ಮುರಾಣಿ ಅಂಚ ಎಂಕುಲು ಎಲ್ಲ ಪೋಪುನು ಅಮ್ಮ ಮೂಜಿ ದಿನ ಟಿತ್ತರ ಅಪ್ಪ ಒಂಜಿ ದಿನ ಟಿತ್ತೇರು 4 ದಿನ ಟಾಕ್ಲಿ ಇತ್ತೇರು ಕಗ್ಲು ಬತ್ತಿರತ್ತೆ ನಮ್ಮ ಪೋಯ್ಜಿಂದ ಎಡ್ಡೆ ಅಪ್ಪು ಜತೆ ಅಂಚ 2 ಜನ ಪೋತೀರು ಅಕ್ಲೆಲ್ಲ ಕಾಂಡೆ ಪೋಪುನ ಅಕ್ಲು ಎಂಕ್ಲು ಪೋನ ಪೋದ ಅಪ್ಪನ ಅಕ್ಲು ಅಂಚ ಬಜೆಗೋಳಿ ಸಿಕ್ಕುವೆ ದಾದ ಗಮ್ಮತ್ತುಂಡೆ ಬಜೆಗೋಳಿ ಇರೆ ಗೋಳಿ ಬಜೆ ಎತ್ತು ಕೊರ್ಪೇವೆ ಸತೀಶ್ ಅನ್ನ ಇರ್ ಬಜೆಗೋಳಿ ತಿಕ್ಕಲೆ ಇರೆ ಬಜೆಗೋಳಿ ಎಲ್ಲ ಗೋಲಿ ಬಜೆ ಎತ್ತು ಕೊರ್ಪೇನ್ ಬಿರಿಯಾನಿ ಇಜ್ಜತ ಹೋಟೆಲ್ ಗ್ಯಾಸ್ ಇಜ್ಜತೆ ಬಜೆಗೋಳಿ ಬಿರಿಯಾನಿ ಇಜ್ಜಿಗೆ ಕನಕಡು ಗೋಲಿ ಬಜೆ ಬೇಯ್ಪದೇರ್ಗೆ ಇರೆಗೆ ಎನ್ನಲೆ ಕೊಡು ಬಜೆಗೋಳಿ ಒಂಜಿ ಪ್ಲೇಟ್ ಗೋಲಿ ಬಜೆ ಎಲ್ಲ ಗುಡ್ ನೈಟ್ ಆವಂದ ಪನೊಂದುಲ್ಲೇರು ಸರೋಜ ಕಾರ್ ನಂಜಿ ಗುಡ್ ನೈಟ್ ಮಾರ್ರೆ ಎಂಚಿನ ಗುಡ್ ನೈಟ್ ಏಪಲ ಸರೋಜಕ್ಕವು ಗುಡ್ಡೆಡು ಜಾಗ್ರತೆ ಅಂಚಿ ಪಿಲಿ ಉಂಡಿ ಅಂಚಿ ಪಿಲಿ ಉಂಡಿ ಸತೀಶನ ಜೂವದ ಇಪ್ಪು ನೀ ಪಾಪ ಪೋದು ಬಲೆ ಪನೊಂದುಲ್ಲೇರು ಪಾಪ ಪೋದು ಬಲೆ ಏರ್ ಪಾಪ ಪಾಪ ಪೋದು ಬಲೆ ಪಾಪ ಪಾಂಡು ಸತೀಶನ್ನೇ ಹೊರಿಯಪ್ಪ ನಂದಿತ್ತೆ ಏರ್ಲೆಜ್ಜೇರು ಸರೋಜಕ್ಕ ಗುಡ್ ನೈಟ್ ಆವಂದ ಅಂದ್ ಪೋಯಿರಾರು ಚೇಚರನ್ ಜೋರ್ ನಿದ್ರೆ ಅರ್ಪಣಂದರಿಗೆ ಎಲ್ಲ ಮಾಯ ಯಾನ್ ಜಾತ್ರೆಡ್ ಕನಕ ಮಾರುನು ಎಡ್ಡೆ ಆಂಡ್ ಪನೊಂದುಲ್ಲೇರು ಇರ್ ಜಾತ್ರೆಡ್ ಕನಕ ಮಾರ್ಲೆ ಗ್ಯಾಸ್ ಎಂತ ಇಜ್ಜಾತೆ ಕನಕ ಗೆಡ್ಡೆ ಡಿಮಾಂಡ್ ಆಪುಂಡು ಅಂದ ಟಿವಿ ಗೊರದಿತ್ತೆ ನ್ಯೂಸ್ ಕನಕ ಎಡ್ಡೆ ಡಿಮಾಂಡ್ ಆಪುಂಡು ಇರ್ ಕನಕ ಮಾರ್ಲೆ ಸತೀಶ್ ಅನ್ನ ಬಂಗಾರದ ರೇಟ್ ಅಪ್ ನನ್ನ ಕನಕ ಅಲ್ಲ ಎಲ್ಲ ಬರ್ಪೆ ಬೋಡಂಡ ಜನ ಬೊಡಿತ್ತನ ಪನ್ಲೆ ಎಲ್ಲ ಬರ್ಪೆ ನಮ್ಮ ಒಟ್ಟು ಕನಕ ಮಾರ್ಗ ಒಂಜಿ ಕಟ್ಟಾಗಿ ಇತ್ತು ಕನಕ ಗದಿ ಓ ಈರ್ನ ಮಾಮಿ ಮಾಮು ಪನ್ನಿ ಪಾಪ ಅಂದೆ ಮಾಮಿ ಇಡೆ ಬೈದಾರತ್ತ ಅಂಚ ಪಾಪ ಅತೆ ಅಂಚೆ ಇರು ಮಾಮಿ ಮಾಮುಗು ಪಾಪ ಅಂದ್ ಪಂಡಾರೆ ಓಕೆ ಯಾನೆಲ್ಲ ಪನ್ಪೆ ಪೋದ ಅಡೆ ಪೋದವೆ ಸತೀಶನೆ ಪಂಡೇರು ನಿಕ್ಲೆಗ್ ರಡ್ಜನಕಲಕ ಪಾಪ ಅಂದ್ ಪಂಡೇರು ಪನ್ಪೆ ಪಾಪನಿ ಭಯಂಕರ ಮಾರ್ರೆ ಉಮೇಶ್ ಅನ್ನೇ ಬತ್ತೇರು ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಉಮೇಶ್ ಬ್ರದರ್
ಉಮೇಶ್ ಅಣ್ಣ ಒನಸಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈವ್ಗೆ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್. ಭಲೆ ಭಲೆ ಬನಂದುಲ್ಲೇರ್ ಸತೀಶ್ ಅನ್ನೆ. ಭಲೆ ಭಲೆ ಹಾಯ್ ಹಾಯ್ ಉಮೇಶ್ ಅಣ್ಣ ಹಾಯ್. ಏನು ಚಂದರೇಗಿ ಉಮೇಶ್ ಬ್ರದರ್ ಉನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಸತೀಶ್ ಅಣ್ಣ ದಾದೆ ತೆಲ್ತಾರತೆ ಒರಿಯೇ ತೆಲ್ತಾರತೆ ಇರು. ಬಾವಳಿ ಬೈದನಂದು പൊത്തിത്തോടുന്നില്ല. ಎನ್ನ ಲೈವ್ಗ್ ಬರ್ಪುಜಾರ ಅಂಚ ನನ್ನ ಯಾನ್ಲ ಬರ್ಪುಜಿ ಇರ್ ಬತ್ತಾರತೆ ಇರ್ ಲೈವ್ಗ್ ಬತ್ತಾರ ಕೂಡ ಬರ್ಪುಜಿ ಅನ್ಪಾರ. ಕಿಶೋರನ್ನೇ ಬತ್ತೀರ. ಹಾಯ್ ಕಿಶೋರನ್ನ ನಮಸ್ತೆ ಸ್ವಾಗತ ಲೈವ್ಗು. ಕಿಶೋರನ್ನ ಎಂಚಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರನ್ನ ಬತ್ತೇರೆ ಜೋಕ್ಲು ಇಲ್ಲಾಗ್ ಕಿಶೋರನ್ನ ಬತ್ತೇರ ಜೋಕುಲು ದೂರ ಪೋಯರು ಕಿಶೋರನ್ನೇ ಜೋಕ್ಲೆ ಖಾಲಿ ಬರ್ರಪ್ಪಂಡ ಮಿಸ್ ಅಸಲ ಜೋಕ್ಲ ಬೈದರೆ ಕೇಳಿ ಇದು ಖಾಲಿ ಜೋಕ್ಲು ಬೈದರೆ ಗೊತ್ತಾಪ್ನಾರೆ. ಗೊಂಬೆಲ್ ದೊಡ್ಡೇ ಜನ ಇಪ್ಪು ನಿತ್ತೆ ಸತೀಶ್ ಅನ್ನೇ ದೂರ ಪೋಯರು. ನೆಟ್ವರ್ಕ್ ಇಜ್ಜ ಮೆಸೇಜ್ ಪೆಂಡಿಂಗ್ ಇರ್ತದ. ಅದಕ್ಕಿಂತ ఇంక డౌట్ నెట్వర్క్ ఫోన్ అంది అలా ದೊಡ್ಡ ಜನ ಹೈಡ್ರಡ್ ಒಳ್ಳೆಯರು. ಕಿಶೋರ್ ಅನ್ನೇ ದೂರ ಪೋಯರು ಹಾಯ್ ಪಂಡದು ಅವ್ರು ಬ್ಯುಸಿ ಉಳ್ಳೇರ ಅಂತ. నెట్వర్క్ పోతాయి ఇంక డౌట్ నెట్వర్క్ ఇద్దంది కాదు హాయిన్ పండుదు ಏನಾದ್ರು ಕಮೆಂಟ್ ಅಲ್ಲಿ ಬಂದು ಕುಲ್ತಾರು ನೆಟ್ವರ್ಕ್ ಸಮಸ್ಯೆ. ಯಾನ್ ಉಳ್ಳೆ ಪನೊಂದುಲ್ಲೆ ಸತೀಶ್ ಅನ್ನೇ ಉಳ್ಳಾರೆ ಅಮ್ಮ ಎಂಚೋಲ್ಲೇರು ಸತೀಶ್ ಅನ್ನ ಅಮ್ಮನ ತೆಮ್ಮ ಪುರ ಎಂಚಾಂಡಿಯೇ ಸತೀಶ್ ಅನ್ನ ಪೋಯಾರ ಅಲ್ಲ ನೆಟ್ವರ್ಕ್ ಅಮ್ಮನ ಕೆಮ್ಮ ಎಂಚಾಂಡು ಕಮ್ಮಿ ಆಂಡೆ ಸತೀಶ್ ಅನ್ನ ಎಲ್ಲಿ ಹೋದ್ರಿ ಅಣ್ಣ. ನೆಟ್ವರ್ಕ್ ಇಜ್ಜಿ ఇంక డౌటు ಎನ್ನ ಕಮೆಂಟ್ ಬರ್ಪುಜಾಯಿರೆಗ್ ಎಕಡ್ ಪಾಡ್ದೆ ಅವೇ ಯಾನ್ ಉಲ್ಲೆ ಪಂಡರತೆ ಯಾನ್ಲ ಇರಡ ಪಾತೆರಂದುಲ್ಲೆ ಕೆಮ್ಮ ಕಮ್ಮಿ ಉಂಡು ಅಂದೆ. ಓಕೆ ಓಕೆ ಕೈ ಕೊರ್ಪು ನಂದ ಜುಂಡ ಅಂದು ಬಾಬಾ ಅಲ್ಲೇ ಬಾಬಾ ಬಾಬಾ ಎಲ್ಲಿ ಹೋದ ಬಾಬಾ ಇದ್ದಾನಲ್ಲಿ. ಎಲ್ಲಿ ಹೋದ
ಬಾಬಾಲ ಯಾಲ ಕುಲೋ ಒಂದ ಮರತಾಡಿಟ್ಟು ಕುಲೋ ಒಂದ ಅಲ್ಲಿ ಕುಳಂದಿಲ್ಲ ಬಾಬಾಲ ಯಾಲ ಕುಕ್ಕುದ ಮರತಾಡಿಟ್ಟು ಕುಲೋ ಒಂದ ಕುಕ್ಕು ಬೂರು ಮಂಡೆಗ್ ಪನ್ನಡ ಪನರಪ್ಪುಜಿ ಬಾವಲಿ ತಿಂದು ಪಡಿಂದ ಕುಕ್ಕುಬೂರು ಮಂಡೆಗ್ ಅವೇ ಜಾಗ್ರತೆ ಇಲ್ಲ ಕಾಯ್ತಲ್ಲ ಬಂಡ ಕುಕ್ಕುದ ಮರ ಆತರ ಇಲ್ಲ ಕೈತಲ್ಡೆಂಡೆ ಕುಕ್ಕುದ ಮರ ಮರ ಆತ್ ಕಾಯ್ತಲ್ಲ ಸತೀಶಣ್ಣ ಇಲ್ಲಾಗ ಮುಟ್ಟಾನೆ ಕುಕ್ಕುದ ಮರ ಉಂಡ ಮುಟ್ಟಾಡೆ ಭುವನೇಂದ್ರ ಕಾಲೇಜು ಲೆಕ್ಚರ್ ಉಲ್ಲೇರತ ಆರ್ನ ಮಿಸ್ಸಸ್ ಸೌಮ್ಯ ಲೆಕ್ಚರ್ ಸಿಸ್ಟರ್ಗೆ ಗೊತ್ತಿಪ್ಪು ಹಿಂಗೆ ಪಂತ ಆರ್ನ ಊರೋಳು ಹುಕ್ರಟ್ಟೆನೆ ಹುಕ್ರಟ್ಟಂಡ ಗೊತ್ತುಂಡು ಗುರ್ತೊಂಡು ಆರ್ನ ಪುದರ್ದಾದ ಅಂಚನೆನ ಗೊತ್ತು ಪರಿಚಯ ಉಂಟಾ ಯಾನು ಒಂತೆ ಮೈಪು ಮಲ್ಪುಗ ಒಂದು ರೆಡಿ ಮಲ್ತುದು ಈತೆ ಅಂದೇ ಸತೀಶಣ್ಣ ಮೈಪ್ ಮಲ್ಪುವಾರೇರು ಈಗ ಅಂಜು ಮೈಪ್ ಮಲ್ಪುನ ಎಂಕ್ಲವ್ರು ಮೈಪ್ ಜೇರು ಈರು ಮೈಪ್ ಮಲ್ತಾರೆ ಅದರ್ತೆ ಇರು ಮೈಪುಲ ಮಲ್ಪಾರ ಓಕೆ ಗುಡ್ ಜಾಬ್ ಇರ್ನ ಮಸ್ತ್ ಖುಷಿ ಆಡೆಂಕ್ ಮೈಪ್ ಮಲ್ತಾರೆ ನಂಗೆ ಏರು ಮಲ್ಪ ಭುವನೇಂದ್ರ ಕಾಲೇಜು ಲೆಕ್ಚರ್ ಉಲ್ಲೇರತ್ ಆರ್ನಸ್ ಮಿಸ್ಸಸ್ ಸೌಮ್ಯ ಲೆಕ್ಚರ್ ಸಿಸ್ಟರ್ಗೂ ಗೊತ್ತಿಪ್ಪು ಏನ್ ಕರೆಕ್ಟ್ ಗೊತ್ತು ಅಕ್ಷಯ್ ಬ್ರದರ್ ಸೌಮ್ಯ ಪಂತ್ನರು ಉಕ್ರಟ್ಟೆ ಸೌಮ್ಯ ಬಂದ್ಮಾರ ಉಕ್ರಟ್ಟೆ ಲೆಕ್ಚರ್ ಆರೇನ ಗೊತ್ತು ಕನ್ನಡಿ ಒಲ್ಲ ಪಿದ್ದೆ ಉರುಡ ಇನ್ನಟ್ಟು ಇತ್ತೀರಾ ಇನ್ನು ಲಕ್ಷ್ಮೀನಾರಾಯಣ ಲೆಕ್ಚರ್ನ ಗೊತ್ತುಂಡ ಸಿಸ್ಟರ್ ಪನಂದುಲ್ಲೇರು ಗೊತ್ತುಜ್ಜಿ ನಂಗೆ ಭುವನೇಂದ್ರ ಕಾಲೇಜಿಗೆ ಪೋತುಜಿ ಮಾರೇನು ಆಜಿ ಮೈಪು ಕೊರ್ತೇರು ಮುರಾಣಿ ಅಮ್ಮ ಅಂದೆ ಅಂಗಡಿ ಕೊರ್ಪಾರೆ ಮೈಪು ಸತೀಶ್ ಅಣ್ಣ ಮೈಪು ಕೊರ್ಪಾರ ಅಂಗಡಿಗೆ ಒಂಜಿ ಸೂಡಿ ಮೈಪುಗೆ ಏತು ಕೊರ್ಪೇರಿ ಒಂಜಿ ಸೂಡಿ ಏತು ಮೈಪು ದೀಪಾರೇರು ಏತ್ ಇಪ್ಪುಂಡವು ಕವು ಪೂರ ಕೇನಡತ ರೇಟ್ಗೆ ಪೂರ ದಾದಾಂಡಲ ಬೇಲೆ ಮಲ್ತೊಂದೆ ಕುಲ್ಲೋಡೆಂಕ್ ಅಂದತೆ ದಾದಾಂಡಲ ಬೇಲೆ ಮಲ್ತೊಂದು ಕುಲ್ಲೋಡತೆ ಅವಂದು ಒಂಜಿ ಸೂಡಿ ಮೈಪುಗ್ ಏತ್ ರೇಟ್ ಅಂಗಡಿಡ್ ಏತ್ ಕೊರ್ಪೆರಿ ರೇಗ್ ಐಟ್ ಒಂಜಿ ಸೂಡಿ ಏತ್ ಮೈಪ್ ಇಪ್ಪುಂಡು ಕಡ್ಡಿ ಒಂಜಿ ರೇಟ್ ಏತ್ ಗೊತ್ತಾಡತ್ತ ಅಂಚಾತ್ ಒಂಜಿ ಸೂಡಿಗೆ ಏತ್ ಮೈಪು ಇಪ್ಪುಂಡು ಲೆಕ್ಕ ಬಡತೆ ಆರ್ ನೆರವೇರತ್ತೆ ಎಂಕ್ ದಾದಾಂಡಲ ಬೇಲೆ ಮಲ್ತೊಂದೆ ಕುಲ್ಲೋಡೆಂಕ್ ಇತ್ತೆ ಕುಕ್ಕದ ಮರ ತಡಿಡ್ ದಾದ ಮಲ್ತೊಂದುಲ್ಲರ್ ಬೇಲೆ ಮುರಾಣಿ ಒಂಜಿ ಇಲ್ಲದಗಲು ಕೇಂದ್ ಇತ್ತೇರ್ ಅಗುಲು 50 ರೂಪಾಯಿ ಕೊರ್ತೇರ್ ಒಂಜಿ ಸೂಡಿಗ್ ಅವೇ 50 ರೂಪಾಯಿ ಆವೊಲಿ ಮರೆ ಕಮ್ಮಿ ಐಟು ಮೈಪೆ ಏತುಂಡಿ ಒಂಜಿ ಸೂಡಿಡ್ ಕಡ್ಡಿ ಏತುಂಡು ಐವ ಕಡ್ಡಿ ಉಂಡೆ ಸುಡಿ ಹಾಪುಂಡ ಅದು ಕೆಲವು ಮಾಮಲ್ಲ ಸುಡಿ ಪುನತಿ ಸೀದ್ಲಾ ಹೌದೇ ಸಿಡ್ಲಾ ಬೂರ್ನಾಗ ತೆಡಿಲ್ ಬೂರ್ನ ಸಿಡಿಲ್ ಬೂರ್ನಾಗ ಪರಾಕೆದ ಯಕ್ಷಗಾನ ಮಲ್ಪೇರ್ ತೂಲೆ ತೋಟಗು ಸೆಡಿಲ್ ಬೂರ್ನಾಗ ಕಿಂತಿನ ಅನ್ ಗೊತ್ತಾಪ್ಜಿ ಪರಾಕೆದ ಯಕ್ಷಗಾನ ಮಲ್ಪುವೆರ್ಗೆ ಏರಾದಿಪ್ಪವು ಅವು ಪೂರ ಏರ್ ಲೆಕ್ಕ ಮಲ್ಪೇರಿ ಪನಂದುಲೇರು ಸತೀಶನ್ನೇ 50 ರೂಪಾಯಿ ಕೊರಿ ಎರಡು 50 ಕಡ್ಡಿದ್ದಿಲ್ಲ ಯಾವ ಸತೀಶಣ್ಣ 100 ರೂಪಾಯಿ ಕೊರಿ ಎರಡು 100 ಅಂಚ ಲೆಕ್ಕ ಎಲ್ಲೆ ಲೆಕ್ಕ ಮಲ್ತು ಪನ್ಪೆ ಪನಂದುಲ್ಲೇರು
₹50 ಕಂಡು 50 ಕಟ್ಟಿದ್ದಿಲ್ಲ, ₹100 100 ಕಟ್ಟಿದ್ದಿಲ್ಲ. ಇರ್ ನನ್ನ ಕಡ್ಡಿಗೆ ₹1 ಪಲ್ಲೆ ಎಂಚ ಆಪುಂಡು ತುಲೆ ಎನ್ನ ಲೆಕ್ಕ ಎಂಚ ಇರೇಗ ಅವು ಎಡ್ಡೆ ಲಾಭ ಆಪುಂಡು. ಈರ್ನ ಮತ್ತ ಏನಿಲ್ಲ ಮತ್ತ ವಾಂದ್ ಸತೀಶ್ ಅಣ್ಣಗೆ ತಾನೆ ₹100 ಕೊರು ₹100 ಕಟ್ಟಿದೀವರ ಆಪುಂಡು ತಾನೆ ಮಲ್ಲ ಅಂಡ ಮಲ್ಲೆ ಜಗ್ಲು ರೇಟ್ ಕೊರ್ಪೆ ತಗ್ಲೆ ಬೊಕ್ಕ ಇಲ್ಲ ರಡ್ಡು ಮಲ್ಪಡವೇನು ಒಂಜೇನು ಅತೆ ಸತೀಶ್ ಅಣ್ಣ ಎಂಚೆನ್ನ ಐಡಿಯಾ ರಡ್ಡು ಮಲ್ಪಾಡು ಎಲ್ಪತ್ತೈನ ರಡ್ಡು ಸುಡಿ ಮಲ್ಪ ಆಪುಜ ಒಂಜಿ ಮೈಪುಗು 150 ಕಡ್ಡಿ ಬೋಡ ಓಪನಂದುಲ್ಲೇರು 150 ಕಡ್ಡಿ ಬೋಡ ಅಂಡೇರು ₹150 ದೆತ್ತು ನೋಡಿ ನನ್ನ ಸತೀಶ್ ಅಣ್ಣ ಪೊಕ್ಕಡೆ ಧರ್ಮ ಕೊರೊಡಿಚು ₹150 ಏನ್ಲೆ ಅಕ್ಷಯ್ ಬ್ರದರ್ ಅಂದಿಯೇ ಪನಂದುಲ್ಲೇರು ಅಂದೇ ತೂಕ ಗೊತ್ತಾಂಡ ಪನ್ಪೆ ಅಕ್ಷಯ್ ಬ್ರದರ್ ಅವೇ ಪನ್ಪೆರೆ ಗೊತ್ತಾಂಡ ಮೈಪು ಒಲ್ಪಲ ಇಜ್ಜಿ ಅಂಗಡಿಡು ಇತ್ತೆ ಅಂದಿಯೇ ಮೈಪು ಪೂರ ಕಡಿಮೆ ಆತನತೆ ಇತ್ತೆ ಮೈಪು ಅವು ಒಂಜಿ ಬರ್ಪುನತೆ ರೆಡಿಮೇಡ್ ಅವಿ ತುದ್ದದ ಅವೆಜ್ಜಿ ರೇಕ್ 80 ಇಪ್ಪು ಮೈಪು ಸುಡಿಗೆ ಪನಂದುಲ್ಲೇರು ಅಕ್ಷಯ್ ಬ್ರದರ್ ಅಲ್ಲೇ ₹80 ಇಪ್ಪು ಪನಂದುಲ್ಲೇರು ಸತೀಶ್ ಅಣ್ಣ ₹50 ಕೊಡ್ತಾರತ್ತೆ ಯಾರು ಪನ್ಪೇರು ₹80 ಇಪ್ಪೊಡು ಮೈಪು ಸುಡಿಗಂದು ಅಂದು ಇರ್ನ ಕಮ್ಮಿ ಅಂಡ ಅಲ್ಪ ಇಲ್ಲದಾಗ ಕೇಂದ್ರಿಗೆ ಇಲ್ಲ ಕಾಯ್ತಲ್ಲ ಅಂಚ ಕೊರಿಯರ್ ₹50 ಜಾಸ್ತಿ ಇಪ್ಪೊಡು ಅಂಗಡಿ ಪೂರ ಜಾಸ್ತಿ ಇಪ್ಪುಂಡು ಅಗ್ಲ ಲಾಭ ದಿವನ್ ಬರುತ್ತೆ ನಮ್ಮ ಕೊರ್ಪುನ್ ಕಮ್ಮಿ ಅತೆ ಸತೀಶ್ ಅಣ್ಣ ಅಗ್ಲ ಜಾಸ್ತಿ ಇಟ್ಟು ಮಾರ್ಬೇರು ಓ ಅಂಗಡಿ ಕೊಡ ₹30 ಕೊರ್ಪುನೆ ಓ ದೇವೇರನೆ ಐಕ್ ಅಂಗಡಿ ಕೊರ್ಪುನೆ ಇಜ್ಜತೆ ಅವು ಎಡ್ಡೆ ಮರೆ ₹30 ಇಂಚಿನೆ ಈರ್ ಕೊರ್ಲೆ ಅಂಗಡಿಗೆ ₹30 ಗೈಟ್ 30 ಕಡ್ಡಿ ಎದಿಲೆ ಅಂಗಡಿದಾಗ್ಲೆ ಎಂಚನೆ ಅಲ್ಪೊಡಿ ಇರು ಬೊಕ ದಾನೆಗ್ಲೆಗ್ ಆಗಲು ₹30 ದೆತ್ತೊಂದು ಅಷ್ಪ ₹70 ಮಾರ್ಬೇರು ಅತೆ ಸತೀಶ್ ಅಣ್ಣ ₹30 ನಮ ಕೊರ್ಪೇರು ಅಗಲು ₹80 ಮಾರುಜೇರು ಅಂಗಡಿದಾಗಲು ಈರು ಒಯ್ತ ಮೈಪ್ ಮಲ್ಪುನು ತಾರೆ ದಡಾರ್ದಾನೆ ಕಂಗ ದಡಾರ್ದಾನೆ ಅಗಲು ರಡ್ಡು ಮಲ್ಪೆರು ಅವೇ ಮೈಪುಡು ಅಂದಿ ರಡ್ಡು ಮೈಪ್ ಮಲ್ಪೆರು ಈರ್ನ ಒಂಜಿ ಮೈಪುನು ಈರು ಒಯ್ತ ಆಡಾರ್ದ ಮೈಪು ಕಂಗ ದಡಾರ್ದಾನೆ ತಾರೆ ದಡಾರ್ದಾನೆ ದಾದಾಂಡಲ ಮಲ್ಪಡತ್ತೆ ಸತೀಶ್ ಅಣ್ಣ ಖರ್ಚಿಗೆ ಆವಡತ್ತೆ ಕುಕ್ಕುದಾಗೆಲ್ಲ ಕಾಮಿಡಿ ಇರ್ಲ ಓಯ್ ಕುಕ್ಕುದಾಗೆಲ್ಲ ಕಡ್ಪೊಡ್ಚಿ ಕುಕ್ಕುಂಡತ್ತೆ ಅವ ಎಂಕೊಂಜಿ ಓಡಿತ್ತು ಸತೀಶ್ ಅಣ್ಣ ಕುಕ್ಕುದಾಗೆಲ್ಲದ ಮೈಪ ಅವ್ ಬಿಜಾಕ್ರಾರ ವರ್ನೆ ಒಂಜಿ ಕಾಮಿಡಿ ಕರೆಕ್ಟ್ ಎಂದಲ್ಲ ಪಂಡೆನ ಎಲ್ಲ ಗಮ್ಮತ್ ಬರ್ತೇನೆ ಎಲ್ಲ ಗಮ್ಮತ್ತಿಗೆ ಬರ್ತೇನೆ ಕುಕ್ಕುದ ಗೆಲ್ಲುಡುಗೆ ಕುಕ್ಕುಂಡಿಯೇ ಕುಕ್ಕೋರ ಮುಗ್ಗ್ಯಾಡು ನಾಲ್ ಸೋಜೆ ಬೇಕು ಬ್ರದರ್ ಸಿಸ್ಟರ್ ಅದು ಕಷ್ಟ ಉಂಡತೆ ಅವರಿಗೆ ಗೊತ್ತುಂಟ 4 ಸೋಗೆ ಬೇಕು ಬ್ರದರ್ ಸಿಸ್ಟರ್ ಅದು ಕಷ್ಟ ಉಂಟತ್ತ ಅವರಿಗೆ ಗೊತ್ತುಂಟ ಅಂದಿಯ ಕಷ್ಟ ಉಂಡವು ಅಂಚ ಪೋಡಿಗೆ ಜಿರೆಡ 3 ಲಕ್ಷ ಉಂಡು ಅತೆ ಅರ್ಜೆಂಟ್ಗು ಅವ್ ಮದಿಮೆ ಗತ್ತೆ ಸತೀಶ್ ಅಣ್ಣ ಅವು ಪೂರ ಹಂಚ ಗತ್ತು ಆ ದುಡ್ಡು ಕೊಡ್ದು ಪೋತನಲ್ಲ ಪತ್ತೇನ ಇಜ್ಜಿ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಮರಿಯಾಲೋಡು ಕಲ್ಲಲಾಂಬ ಇಪ್ಪುಂಡೆ ನಿಖಲ್ ನಲ್ಪ ಸತೀಶ್ ಅಣ್ಣ ಇರೇ ಒಂಜಿ ಐಡಿಯಾ ಕೊರ್ಪೆ ಅಂಚಿ ಕಲ್ಲಲಾಂಬ ಉಂಡೆ ಎರಡಲ್ಲ ಪನೊಡ್ಚೀರು ಇತ್ತೆಲ್ಲ ಅಂಜಿ ಮರಿಯಾಲ ಸ್ಟಾರ್ಟ್ ಆಪುಂಡತೆ ಅಪ್ಪ ಕಲ್ಲಲಾಂಬ ಇಪ್ಪುಂಡ ಅಲ್ಪ
1,000 kg ಪುರಿಪುನದ ಕೇನುಡ ಸತೀಶ್ ಅನ್ನ ಕಲ್ಲ ಲಾಂಬುಂಡೆ ಆ 3 ಲಕ್ಷ ಅಂಚನೆ ಇಪ್ಪಡು ಬರಿಟ್ಟು ಯಾವನ್ನ ಖರ್ಚಿಗಂತ ದೇಯ್ದಾಯ್ತು ನಾನು ಅಂತೆ ಅಂಗಡಿದಾಗಲೆಗ್ ಅವು ಪೂರ ಗೊತ್ತು ಆಪುಜಿ ಏತು ಬಂಗ ಉಂಡು ಅಂದು ಮಲ್ಪರೆಗ ಒಂದಿ ಅಗ್ಲೇದಾನೆ ಅಗ್ಲೇ ಲಾಭ ಬತ್ತಂಡ ಬೊಕದಾದ ಲಾಂಬು ಉಂಡು ಅತ್ತಿ ಅವ್ಲು ದೆತ್ತೊನ್ ಬೇರೆ ಸತೀಶನ ಪೆರ್ಡೂರುಡು ಅಂಗಡಿ ಲಾಂಬ್ ದೆತ್ತೊನ್ ಬೇರಾ ಆ ಬೇತೆ ಲಾಂಬ್ ಅತ್ತಿ ಕಲ್ಲ ಲಾಂಬ್ ಉಂಡತಿ ಕಲ್ಲ ಲಾಂಬ್ ಗೊತ್ತುಂಡೆ ರೇಗ್ ಕಲ್ಲ ಲಾಂಬ್ ಗೊತ್ತುಂಡೆ ಐಕೆ ಎಡ್ಡೆ ರೇಟ್ ಉಂಡಿಯ ಕಾರ್ಲಾಡ್ ಕಾರ್ಲ ಪಸಂದ್ ಬಲ್ಲೆ ಇಪ್ಪುನಾಗ ಎಡ್ಡೆ ರೇಟ್ ಉಂಡು ಬೆದ್ರ ಸೈಡ್ ಇರ್ತದೆ ಬ್ರದರ್. ಹೌದೌದು ಬೆದ್ರ ಸೈಡ್ ನಮ್ಮ ಸೈಡ್ ಉಂಟು ಅಕ್ಷಯ್ ಬ್ರದರ್. ನಮ್ಗೆ ಸಿಗುದಿಲ್ಲ ನಮ್ಮ ಕಡೆ ಎಲ್ಲ ಉಂಟು, ಇಲ್ಲೆಲ್ಲ ಹೋಗ್ತಾರೆ, ಅದಕ್ಕೆ ಅಂತಲೇ ಹೋಗ್ತಾರೆ. ಕಾರ್ಕಳದಲ್ಲಿ ತಗೊಳ್ತಾರೆ ಪೇಟೆಯಲ್ಲಿ. ಕೆಜಿಗೆ 1,000 ರೂಪಾಯಿ ತನಕ ಇರ್ತದೆ ಮರೆ ಅದಕ್ಕೆ. 1,200ಗೆ. ಮುಲ್ಪ ಕಮ್ಮಿ ರೇಟು ಕಾರ್ಕಳಡು ಎಡ್ಡೆ ರೇಟ್ ಉಂಡು ಎಂದಿ ಈ ಕಾರ್ಕಳಕ್ಕೆ ಫಸೊಂದು ಬಲ್ಲೆ ಸತೀಶ್ ಅನ್ನ ಕೆಜಿ ತೂಕ ಮಲ್ತಕೊಂಡು ನೋಡಿಗೆ ಕೆಜಿ ನಮ್ಮ ತೂಕ ಮಲ್ತೆ ಕನೋಡು ಬೊಕಗ್ಲ ತೂಕ ಮಲ್ಪೇರು ಅವು ಪಂಡ ಎಡ್ಡೆ ಪೊಡು ಅವ್ಲು ಬೇಕತೆ ಅವು ಕಪ್ಪ ಹಾಪುಂಡತೆ 1,000 ಮುತ್ತ ಇತ್ತುಂಡೆ 1,000 ಜಾಸ್ತಿ ಎತ್ತುಂಡು 1,200ಗೆ ಈ ಸಾರಿ ಕಾರ್ಕಳ ಕೊನಪ್ಪೆ ಅಂದಿ ಈ ಸಾರಿ ಪತೊಂಬಲೇರು ಲಾಂಬ್ ಏತಿತ್ತುಂಡಲ್ಲ ದೆತ್ತೊನ್ ಬೇರು ಮಾರ್ರೆ ಎಡ್ಡೆ ರೇಟ್ ಉಂಡು. ಬೇತೆ ಲಾಂಬುಲ ಇಪ್ಪುಂಡತೆ ಅವು ಪೂರ ರಪ್ಪ ಹಾಳಾಪುಂಡು ಕೆಲವು. ಕಲ್ಲ ಲಾಂಬು ಎಡ್ಡೆ ರೇಟ್ ಉಂಡು. ಬೋದ ಲಾಂಬ್ ಪನ್ಪೆರತ ಚಿಕ್ಕ ಪೊಡಗ್ಲ ಅಂತ ಕಾಡ ಸೈಟ್ ಪೂರ ಕಡಿಮೆ ಬಯ್ಯಾಗ ಕೊನೋಡ ಆತೆ ದಾನೆ ಬೇಗ ಬಲೆ ಅಕ್ಕನಡೆ ಬರಪ್ನ ತೆರೆಗ್ ಬಯ್ಯಾಡ್ದಾಯಿ ಒಂತೆ ಫುಲ್ ಗರ್ಪುಲೆ ಎಂಕ್ಲೆಗ್ಲಂತೆ ಕೊರ್ಲೆ ಮಾತ್ರ ಇತ್ತುಂಡ ಬಕೀರ್ ಪೂರ ಅಂಗಡಿ ಕೊರಡ್ಚಾವೆ ಎಂಕ್ಲ ಇತ್ತುಂಡ ಪನ್ಲೆ ಎಂಕೊಂತೆ ಕಜ್ಪುಗೆ ಯಾವ ಮಾರೆ ಜಾಸ್ತಿ ಬರ್ಚಿ ಬೊಕ್ಕದ ಅಂಗಡಿ ಕೊರ್ಲೆ ಎರೆ ದುಡ್ಡು ಕೊರ್ಕ ಒಂಜಿ 10 ರೂಪಾಯಿ. ಹೌದಾ, ಭಯಂಕರ ರೇಟು ಅಲ್ವಾ? ಹೌದು ಅಕ್ಷಯ್ ಬ್ರದರ್, ಇಲ್ಲಿ ಕಾರ್ಕಳದಲ್ಲಿ ತುಂಬಾ ರೇಟ್ ಇದೆ. ಇಲ್ಲಿ ಅಂದ್ರೆ ಕಾರ್ಕಳದಲ್ಲಿ ಕೊಂಕಣಿ ಅವರು ಜಾಸ್ತಿ ಇದ್ದಾರಲ್ಲ, ಅವರು ಎಷ್ಟು ತಗೊಳ್ತಾರೆ. ನಮ್ದು ಪೇಟೆಯಲ್ಲಿರುವುದೆಲ್ಲ ಅವರೇ ಫೇಮಸ್ ಕಾರ್ಕಳದಲ್ಲಿ. ಅವರು ಎಷ್ಟು ಇದ್ರು ತಗೊಳ್ತಾರೆ. ಸತೀಶನ ದೂರಪ್ಪ ಇತ್ತೇನು ತೂವೊಂದುಲ್ಲಾರ ಲಾಂಬುಂಡ ಅಂದ್ ಕುಕ್ಕುದ ಮರ ತಾಡಿಟ್ಟು ಕುಕ್ಕುದ ಲಾಂಬು, ಬಿಜ ಲಾಂಬು, ಬೋದು ಲಾಂಬು, ತೆಗ್ಗೆ ಲಾಂಬು ಏತಿದ್ರು ನಮ್ದು ಲಾಂಬುಲ್ಲ. ಬೇಗ ಕೊನಾರೆಗ್ ಜಾಲುಡು ಆಪುಂಡೆ ಲಾಂಬು ಗುಡ್ಡೆ ಪೋದು ನಾಡೋಡು ಕೊನಪ್ಪುನು ಬೊಡ್ಚ ಮತ್ತೆ ಅವಳ ಅಂದು ಮಾರ್ರೆ ಕ್ಲೀನ್ ಮಲ್ಪೊಡಿ ಸತೀಶನ್ ಅಂಚನೆ ಕೊನಾರಲ್ಲಿ ಲಾಯ್ಕ್ ನೀರುಡು ಪಾಡ್ದು ದೆಕ್ಕದು ಕನವಡವೇ ಅಂಚ. ನೀವು ಕುಕ್ಕುಂದೂರು ಹತ್ತಿರವ ಸಿಸ್ಟರ್? ಹೌದು, ಕುಕ್ಕುಂದೂರು ಹತ್ತಿರ ಆಗ್ತದೆ ಅಕ್ಷಯ್ ಬ್ರದರ್. ಕುಕ್ಕುಂದೂರು ಒಂದು 10-12 ಕಿಲೋಮೀಟರ್ ಆಗ್ತದೆ ಕುಕ್ಕುಂದೂರಿಗೆ. ನಾನು RSB ಕೊಂಕಣಿಯೇ ಬ್ರದರ್. ಹೌದಾ? ಓ, ನೀವು ಕೂಡ ಕೊಂಕಣಿಯಾ? ನಮ್ದು ಕಾರ್ಕಳದಲ್ಲಿ ನಿಮ್ಮವರೆಲ್ಲ ತುಂಬಾ ಜನ ಇದ್ದಾರೆ. ಕಾರ್ಕಳ ಪೇಟೆ ಎಲ್ಲ ಅಂಗಡಿ ಮತ್ತೆ ಜಾಸ್ತಿ ಅಂಗಡಿ ಎಲ್ಲ ಇರುವುದು ಅವರಿಗೆ. ತುಂಬಾ ಜನ ಇದ್ದಾರೆ. ನೀವು ಕೂಡ ಅವರೆಯಾ? ಓಕೆ ಓಕೆ, ನಂಗೆ ಗೊತ್ತಾಗ್ಲಿಲ್ಲ, ಸಾರಿ ಆಯ್ತಾ, ಬೈಬೇಡಿ ನಂಗೆ. ಜಾರ್ಕಳ ಕುಕ್ಕುಂದೂರು ಅಂದಂದು ಜಾರ್ಕಳ ಕುಕ್ಕುಂದೂರು.
ಜಾರ್ಕಳ ಕಾರ್ಕಳ ಜಾರ್ಕಳ ಮುಂಡ್ಲಿ ಜಾರ್ಕಳ ಕುಕ್ಕಂದೂರು ರಡ್ಡೆ ಜನ ಇಪ್ಪನ ಅಕ್ಷಯ್ ಬ್ರದರ್ಲ ಸತೀಶ್ ಅನ್ನೆಲ ಮೂಜಿ ಜನ ಒಳ್ಳೆರಿತ್ತೆ ಪೂರ ಪಂದ್ ಲಾಸ್ಟ್ ನೆರಡೆ ಪನ್ಪುನ ಇರ್ ಅಂದ್ ಎಂಕ್ಲಾನೆ ಗೊತ್ತು ಆರು ಅಂಚ ಅಂದ್ ಮಲ್ಲೆ ಜಂದಾಲ ಪಂತ್ ಜಂಡ ಕಾರ್ಲ ಅಡಿಪುನ ಅಂಚ ಅಗ್ಲತೆ ಅಂಚ ಅಗ್ಲದೆ ತೊನ್ನಿ ಪನ್ನಿ ಬೊಕ್ಕದಾಲೆ ನೆರ್ಪುಂದಾಯತೆ ಪಾಪತ್ತೆ ಯಾರು ಅರೆ ಫಸ್ಟ್ ಟೈಮ್ ತಿಲ್ಲ ಲೈವ್ಗೆ ಬರ್ತೀನಿ ಮಸ್ತ್ ಸೋಕು ಪಾತೆರೊಂದುಲ್ಲೆರ್ ಎಂಕಲ್ಡ ಫಸ್ಟ್ ಟೈಮ್ ಬರ್ತೀನಿ ಯಾರು ಲೈವ್ಗೆ ಮಸ್ತ್ ಖುಷಿ ಅಂಡ ಅಕ್ಷಯ್ ಬ್ರದರ್ಡ ಪಾತೆರ್ತು ಯಾರು ಉಪ್ಪಿನಂಗಡಿದಾರ್ಗೆ 4 ಜನ ಒಳ್ಳೆ ರೈಡ್ ನನ್ನ ಪೋಯ್ ಅತ್ತೆ ಸತೀಶ್ ಅನ್ನ ನಾನೆಲ್ಲ ಅಂಜಿ ಪಾತೆರ್ಗ ಸಂಡೇ ನಾಳೆ ರಜೆ ಗೋಳಿ ಬಜೆ ಸತೀಶ್ ಅನ್ನ ಒನಸ್ಮಲ್ ದರೆಜ್ಜ ಮಾರೇರು ಕುಕ್ಕುದಾಡಿಟ್ಟು ಕುಕ್ಕದ ಮರ ತಡಿಟ್ಟುಳ್ಳೇರತ್ತ ಅಂಚ ಕುಕ್ಕು ತಿನ್ನೊಂದಿದ್ದಾರ ಅಂತ ಅನ್ಯಾನ 3 ಜನ ಓಕೆ ಸತೀಶ್ ಅನ್ನ ಗುಡ್ ನೈಟ್ ಅವೇ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಪೋಪುನಂಡ ಪೋಯಿ ಎಲ್ಲೆ ಸಂಡೇನಾ ಎಲ್ಲೆಜ್ಜತೆ ಸಂಡೇ ನನ್ನ ಲೈವ್ ಒಂದು ಅಂಚ ಪನ್ನಿ ಪೋಪುನಂಡ ಪೋಯತೆ ಎಲ್ಲ ಸಂಡೇನಾ ಪನೊಂದುಲ್ಲೇರು ಎಲ್ಲಂಜಿ ಸಂಡೇ ಎಲ್ಲ ಶನಿವಾರ ಎಲ್ಲ ಸಾಟರ್ಡೆ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಓ ದಯಾನಂದ್ ಅನ್ನೆ ಬತ್ತೀರ್ ಹಾಯ್ ದಯಾನಂದ್ ಬ್ರದರ್ ಲೈವ್ಗೂ ಸ್ವಾಗತ ದಯಾನಂದ್ ಬ್ರದರ್ ಎಂಚಲ್ಲರು ಅನಸಂಡೆ ದಾದಾ ಸ್ಪೆಷಲ್ ಇರ್ ಬಾರಿ ಅಪೂರ್ಪ ಆತಾರು ದಯಾನಂದ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಅವೆ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಓಕೆ ಸಂಡೇ ಬಲೆ ಪನೊಂದುಲೆ ಸತೀಶನೆ ಓಕೆ ಸತೀಶನ ಸಂಡೇ ಬರ್ಪಾವೆ ದಯಾನಂದ್ ಅನ್ನ ಉಲ್ಲರೆ ರಿಜ್ಜರ ಅಂದ್ ಅಕ್ಷಯ್ ಬ್ರದರ್ ಗುಡ್ ನೈಟ್ ಇಷ್ಟು ಹೊತ್ತು ಲೈವ್ಗೆ ಬಂದು ತುಂಬ ಮಾತಾಡಿದ್ರಿ ನಮ್ಮ ಜೊತೆ ನಿಮಗೂ ಕೂಡ ತುಂಬು ಹೃದಯದ ಧನ್ಯವಾದಗಳು ಅಕ್ಷಯ್ ಬ್ರದರ್ ನಾಳೆ ಲೈವ್ ಇಲ್ಲ ಸಂಡೇ ಇನ್ನು ಲೈವ್ ಬನ್ನಿ ಟೈಮ್ ಇದ್ರೆ ಬನ್ನಿ ಲೈವ್ಗೆ ಸಪೋರ್ಟ್ ಮಾಡಿ ಹೀಗೆ ನಿಮ್ಮ ಸಪೋರ್ಟ್ ಯಾವಾಗಲೂ ಹೀಗೇ ಇರಲಿ ದಯಾನಂದ್ ಬ್ರದರ್ ಉಲ್ಲರ ಅದನ್ನು ಗೊತ್ತುಜಿ ನನ್ನ ಲೈವ್ ಎಂಡ್ ಮಲ್ಪೆ ಮಾತಾರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಸಂಡೆ ತಿಕ್ಕಗ ಸೋಮವಾರ ಯಾನ್ ರಜೆ ಓ ಸೋಮವಾರ ಈ ರಜೆನೆ ದಾನೆ ಸತೀಶ್ ಅನ್ನ ಎಂಕುಲು ಸಾಟರ್ಡೆ ರಜೆ ಇರ ಮಂಡೇ ರಜೆ ಓ ಸೋಮವಾರ ಒಂದತ್ತೆ ಜಾತ್ರೆ ಒಂದು ಮಾರ ಜಾತ್ರೆ ಅತ್ತೆ ಇರ್ನವ್ರದ್ದು ಅಂಚ ಅಂಚ ಇರ್ ರಜೆ ಅತ್ತೆ ಓಕೆ ಮಲ್ಲೆ ಜೀರ್ ಸಂಡೆ ತಿಕ್ಕು ಬರತ್ತೆ ಓಕೆ ಬ್ರದರ್ ಅಕ್ಷಯ್ ಬ್ರದರ್ ಪನಂದ್ರೆ ಓಕೆ ಅಕ್ಷಯ್ ಬ್ರದರ್ ಯಾನ ಬುಧವಾರ ಕೂಡ ಬುಧವಾರ ರಜೆನೆ ಇರ್ನ ಸುಮಾರು ರಜೆ ಹಾಪುಂಡವೆ ಸತೀಶ್ ಅನ್ನ ಅಂಚ ರಜೆ ಅಲ್ಪರ ಬಲ್ಲೆ 2 ದಿನ ಪೋರೆಗುಂಡೆ ಇರ್ನ ಸುಮಾರು ರಜೆ ಹಾಪುಂಡವೆ ಆಯ್ತು ಓಕೆ ಅಣ್ಣ ಸಿಸ್ಟರ್ ಊಟ ಮಾಡಿದ್ರ ಊಟ ಆಗಿದೆ ಅಕ್ಷಯ್ ಬ್ರದರ್ ಊಟ ಬೇಗ ಆಗಿದೆ ಊಟ ಆಗಿ ಲೈವ್ ಸ್ಟಾರ್ಟ್ ಮಾಡಿದ್ದು ಓ ಮೆಸೇಜ್ ದೆತ್ತು ಬಿಡಿಯಾರ 2 ದಿನ ಪೋರೆಗುಂಡೆ ಸತೀಶ್ ಅನ್ನ ಬೇಗ ಪೋತು ಬಲ್ಲವೇ ಏನೋ ರಜೆ ಜಾಸ್ತಿ ಹಾಕೊಂಡಿತ್ತೆ ಇಂಚ ರಜೆ ಮಲ್ತಾರಡ ಕಷ್ಟ ಹಾಪುಂಡು ಜನದ ಜೊತೆ ಸಂಬಳ ಕಟ್ಟು ಮಲ್ಪಡೆ ಬೊಕ ಜಾಸ್ತಿ ರಜೆ ಮಲ್ತಾಡ ಸಂಬಳ ಕಟ್ಟು ಮಲ್ಪಡ ಹಾಪುಂಡಿಯೇ ಏತು ರಜೆ ಮಂಡೆ ವೆಚ್ಚ ಹಾಪುಂಡು ಎಂಕ್ ಬೇತು ಜನ ಮಲ್ಪಡ ಹಾಪುಣ ಒಂದು ಓಕೆ ಸತೀಶ್ ಅನ್ನ ಬಾಯ್ ಅವೇ ಬಾಯ್ ಸಂಡೇ ಬಲ್ಲೆ ಅವೇ ಸಂಡೇ ಬಲ್ಲೆ ಓಕೆ ಅಕ್ಷಯ್ ಬ್ರದರ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಮಾತಾರೆಗ್ಲಾ ಬಾಯ್ ಸಂಡೇ ಬಲೆ ಮಂತಿರ್ಲ
ದನಿನೇ ರಜೆ ಮಸ್ತ್ ಮಲ್ಪೇರು ಇಜ್ಜಿ ಸತೀಶ್ ಅನ್ನ ಎನ್ನ ಬಿಡ್ಲೆ ಅಂತ ದನಿ ಅತ್ತೆ ಆರು ಬಂಡೆ ಕರೆಕ್ಟ್ ಬಂಡೆ ಓ ದೇವ್ರೆ ಎನ್ನ ಎಲ್ಲಂಜಿ ಮಾತ್ರ ರಜೆ ಸತೀಶ್ ಅನ್ನವೇ ನೆಟ್ವರ್ಕ್ ಇದ್ದ ಕಾರಣ ಅಂತ ರಜೆ. ಅಂದಿ ಎಂಗ್ಲವರ ನೆಟ್ವರ್ಕ್ ದಾಂತಿನ ಕಾರಣ ಅಂತಾರೊಡ್ದು ರಜೆ ಆಪುಂಡು ಈ ನೆಟ್ವರ್ಕೇ ಇಂಚ ಕೈ ದಾದ ಮಲ್ಪುಂಡು. ಬಲಿ ಬತ್ತು ಬತ್ತು ಸಾಕಮ್ಮ ಜಾಳ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಬಾಯ್. ನಾ ಲೈವ್ ಎಂಡ್ ಮಲ್ಪೇನ್ ಬಾಯ್ ಟೇಕ್ ಕೇರ್. ಚೆಪ್ಪಲೆ ಕುಕ್ಕದ ಮರ ತಡಿ ಹಿಡ್ದು ಇಲ್ಲಾಗ ಪೋಲೆ ಒಣಸ್ ಮತ್ತೆ ಜಪ್ಪಲಿ ಒನಸ್ ಮಲ್ತು ಜೆಪ್ಪಲೆ ಬಾ ಬನುಲೈ ಕಟ್ಟು ಪಾಡ್ಲೆ ಬೊಕ ಪಿಲಿವರು. ಓಕೆ ಬಾಯ್.